ನಮ್ಮನ ಪೊರ್ತು ಬರ್ತಂದು ನಂಬುತ್ತೆ ಇದು ಜೋಕುಲ ಬರುದಿಲ್ಲ ಸಂಬಂಧ ಕುಟುಂಬದ ಆಳ ಇದ್ದಿ ಎನ್ನ ಸ್ವದೆ ಅಭಿಪ್ರಾಯ ಅಯ್ಯೋ ಎನ್ನ ಪನ್ನೊಂಡಾಳ ಮುಗಿಯ ನನ್ನ ಚರಿತ್ರೆ ಎನ್ನ ಅಜ್ಜನ ಓಳಾಯಿ ಉಂಟು ಎಂಟು ಪನ್ನೊಂಡ ಮುಗಿಯುಜಿ ಆತು ಬೇರೆ ಏನು ಮಟ್ಟ ಮಂತೆ ಆತು ಎನ್ನ ಅಜ್ಜ ಬೇರೆ ಮಂತು ಕೊಡ್ತೆ ಕಾಸು ಆಸೆ ಎಂಟು ನಂಬುತ್ತನತ್ತು ಅಜ್ಜನ ಕಷ್ಟಕ್ಕೆ ನಂಬುತ್ತಾನೆ ಬಾರಿ ಮಲ್ಲ ಕಷ್ಟನೇ ಬರಡೆ ಸಣ್ಣ ಮುಂಜಿಕ್ಕ ಲೆತ್ತಿನ ಕೇಳು ಅಜ್ಜ ಬಂಡಯ್ಯ ವಾಯ್ತೊಟ್ಟಿಗೆ ಪಂತು ಕೈ ಮುಗಿಂಡು ಉಂಟ ಉತ್ತರ ಪಂಪನ ದೈವ ನಮ್ಮದು ಅನ್ಯಾಯ ಬರ್ತನ ಮಾತ್ರ ದೇವರಿಗೂ ತೊಂದರೆ ನಮ್ಮ ಸೀಸನ್ ಇತ್ತಿಂದ ಅಕ್ಕಳ ಸೀಸನ್ ಉಂಟು ಅಕ್ಕಳ ದೊಂಗೋಡ ಅಂಡ ನಮ್ಮ ಅಕ್ಕನ ಬೇರೆ ಮಂತದ್ದು ಅಕ್ಕಳ ದೊಂಗುಣ ಜನ ಕಾಲ ಬೈತಲ್ಲಿ ಕಲಿಯುಗ. ವೀಕ್ಷಕರೇ ನಮಸ್ತೆ. ತುಳುನಾಡಿನ ಒಂದು ಶ್ರೀಮಂತವಾಗಿರುವಂತಹ ಸಂಸ್ಕೃತಿ, ಸಂಸ್ಕಾರ, ಆಚಾರ ವಿಚಾರ, ತಮಗೆ ಗೊತ್ತಿರುವಂತಹ ವಿಚಾರ. ತುಳುನಾಡಿನ ಜನರು ದೇವರನ್ನ ಎಷ್ಟು ನಂಬುತ್ತಾರೆ ಅನ್ನುವಂಥದ್ದು ಗೊತ್ತಿಲ್ಲ, ಆದರೆ ದೈವವನ್ನ ಅತ್ಯಂತ ಶ್ರದ್ಧಾ ಭಕ್ತಿಯಿಂದ, ನಿಷ್ಠೆ ಪ್ರಾಮಾಣಿಕತೆಯಿಂದ ನಂಬುತ್ತಾರೆ ಅನ್ನುವಂಥದ್ದು. ಅದಕ್ಕೆ ನಮ್ಮ ಕಣ್ಣ ಮುಂದೆ ಇರುವಂತಹ ಅದೆಷ್ಟು ಘಟನೆಗಳು ಸಾಕ್ಷಿಯಾಗಿರುವಂತಹ ವಿಚಾರ. ಜೊತೆಗೆ ತುಳುನಾಡು ಅಂತ ಬಂದಾಗ ಮುಖ್ಯವಾಗಿ ಇಲ್ಲಿ ನಾಗಾರಾಧನೆ, ಭೂತಾರಾಧನೆ, ದೈವಾರಾಧನೆ ಬರುತ್ತೆ. ಅದರಲ್ಲೂ ಕೂಡ ಇತ್ತೀಚಿನ ದಿನಗಳಲ್ಲಿ ಈ ತುಳುನಾಡಿನ ದೈವಾರಾಧನೆ ಅಥವಾ ದೈವ ದೇವಸ್ಥಾನಗಳ ಮೇಲೆ ಕಿಡಿಗೇಡಿಗಳಿಂದ ಅಪಪ್ರಚಾರ ಮಾಡುವಂತಹ ಒಂದು ಹೀನ ಕೃತ್ಯ ನಡೀತಾ ಇರುವಂತಹ ಬೆನ್ನಲ್ಲೇ ನಾವು ಇವತ್ತು ಇರುವಂಥದ್ದು ನಮ್ಮ ತುಳುನಾಡಿನ ಒಂದು ಅದ್ಭುತವಾಗಿರುವಂತಹ ಕಾರಣಿಕವಾಗಿರುವಂತಹ ಕ್ಷೇತ್ರ. ಈ ಕ್ಷೇತ್ರದಲ್ಲಿ ಮುಸ್ಲಿಂ ಬಾಂಧವರೊಬ್ಬರು ಅತ್ಯಂತ ಶ್ರದ್ಧಾ ಭಕ್ತಿಯಿಂದ, ಪ್ರಾಮಾಣಿಕತೆಯಿಂದ ಅತ್ಯದ್ಭುತವಾಗಿ ನಮ್ಮ ತುಳುನಾಡಿನ ಕಾರಣಿಕ ದೈವ, ಕಾರಣಿಕ ಪವಾಡ ಪುರುಷ, ಕಾರಣಿಕ ಶಕ್ತಿ ಕೊರಗಜ್ಜ ಸ್ವಾಮಿಯನ್ನ ಅತ್ಯಂತ ಶ್ರದ್ಧಾ ಭಕ್ತಿಯಿಂದ ಆರಾಧನೆ ಮಾಡಿಕೊಂಡು ಬರ್ತಾ ಇದ್ದಾರೆ. ಇವರು ಕೇರಳದ ಪಾಲಕ್ಕಾಡ್ ಜಿಲ್ಲೆಯ ಪಿ ಖಾಸಿಂ ಸಾಹೇಬ್. 35 ವರ್ಷಗಳ ಹಿಂದೆ ಹೊಟ್ಟೆಪಾಡಿಗಾಗಿ ತಮ್ಮ ಕುಟುಂಬದ ಜೊತೆಗೆ ಕರ್ನಾಟಕಕ್ಕೆ ಬಂದು ಮಂಗಳೂರಿನ ಮುಲ್ಕಿಯ ಕವತ್ತಾರು ಗ್ರಾಮದಲ್ಲಿ ನೆಲೆ ನಿಂತು ಮರ ಸಿಗಿಯುವ ಕಾಯಕದಲ್ಲಿ ತೊಡಗಿಸಿಕೊಂಡು ಬಂದವರು. ಖಾಸಿಂ ತಮ್ಮ ಹೆಂಡತಿ ಮತ್ತು 5 ಜನ ಮಕ್ಕಳೊಂದಿಗೆ ವಾಸಿಸುತ್ತಿದ್ರು. ಅವರ ಜೀವನ ಅಷ್ಟೇನೂ ಸುಖಕರವಾಗಿರಲಿಲ್ಲ. ಇಂಥ ಸಂದರ್ಭದಲ್ಲಿ ಖಾಸಿಂ ಕಾಲಿಗೆ ಗಾಯವಾಗಿ ತೊಂದರೆಗೊಳಗಾಗುತ್ತಾರೆ. ಮಕ್ಕಳಿಗೂ ಮದುವೆ ನೆಂಟಸ್ತಿಕೆಯ ವಿಷಯದಲ್ಲಿ ಅನೇಕ ಸಮಸ್ಯೆಗಳು ಬಂದೊದಗುತ್ತವೆ. ಈ ಸಂದರ್ಭ ಕವತ್ತಾರು ಗ್ರಾಮದ ಶ್ರೀ ಕೋರ್ದಬ್ಬು ದೈವದ ನೇಮದಲ್ಲಿ ನಿಮ್ಮ ಜಾಗದಲ್ಲಿ ಕೊರಗಜ್ಜ ಎಂಬ ದೈವವಿದ್ದು ಅದಕ್ಕೆ ಗುಡಿ ಕಟ್ಟಿ ಪೂಜೆ ಪುನಸ್ಕಾರ ಮಾಡಬೇಕು ಎಂದು ದೈವದ ನುಡಿಯಾಗುತ್ತದೆ. ಆದರೆ ತಾನು ಮುಸ್ಲಿಂ ಸಮುದಾಯದವರಾದ ಕಾರಣ ಪೂಜೆ ಪುನಸ್ಕಾರದಲ್ಲಿ ಕಷ್ಟವಾಗಬಹುದು ಎಂದು ತಿಳಿದು ಕೂಡಲೇ ನಿರ್ಧರಿಸದೆ ಕೇರಳ ಪಾಲಕ್ಕಾಡ್ನಲ್ಲಿ ಭದ್ರಕಾಳಿ ಮಂದಿರದಲ್ಲಿ ಪ್ರಶ್ನೆಯಲ್ಲಿ ಈ ಬಗ್ಗೆ ಕೇಳಿದಾಗ, ನೀನಿರುವ ಚಿಕ್ಕ ಜಾಗದಲ್ಲಿ ಕೊರಗಜ್ಜ ದೈವವಿದೆ, ಅದನ್ನ ಪೂಜಿಸಬೇಕು, ಇಲ್ಲವೇ ಅಲ್ಲಿನ ಜಾಗ ಬಿಡಬೇಕು ಎಂದು ಕಂಡುಬರುತ್ತದೆ. ಅದರಂತೆ ಖಾಸಿಂ ಅವರು ಕೊರಗಜ್ಜನಿಗೆ ಗುಡಿ ಕಟ್ಟಿ ಪೂಜೆ ಪುನಸ್ಕಾರವನ್ನ ಆರಂಭಿಸುತ್ತಾರೆ. ನಂತರದ ದಿನಗಳಲ್ಲಿ ಖಾಸಿಂ ಅವರ ಜೀವನದಲ್ಲಿ ಬದಲಾವಣೆಗಳು ಗೋಚರಿಸುತ್ತವೆ. ತನ್ನ ಸಮಸ್ಯೆಗಳು ಪರಿಹಾರವಾಗುತ್ತವೆ. ದೈವಸ್ಥಾನಕ್ಕೆ ಭಕ್ತರು ಬರುತ್ತಾರೆ. ಅವರ ಸಮಸ್ಯೆಗಳಿಗೆ ಪ್ರಶ್ನೆಯಲ್ಲಿ ಪರಿಹಾರ ಸೂಚಿಸುತ್ತಾರೆ. ಸ್ಥಳೀಯವಾಗಿ ಮಾತ್ರವಲ್ಲದೆ ದೂರದ ಸುಳ್ಯ, ಪುತ್ತೂರಿನಿಂದಲೂ ಜನ ಆಗಮಿಸಿ ತಮ್ಮ ಸಮಸ್ಯೆಗಳನ್ನು ಪರಿಹರಿಸಿಕೊಳ್ಳುತ್ತಾರೆ. ಖಾಸಿಂ ಅವರು ಇಲ್ಲಿ ಕೊರಗಜ್ಜನ ಜೊತೆಗೆ ಕೊರತಿ, ಅದರ ಪಕ್ಕದಲ್ಲಿ ದುರ್ಗಾಪರಮೇಶ್ವರಿ ಮತ್ತು ಗುಳಿಗ ದೈವವಿದೆ. ಪ್ರತಿದಿನ ಮಾತ್ರವಲ್ಲದೆ ಸಂಕ್ರಮಣಕ್ಕೆ ವಿಶೇಷ ಪೂಜೆ ಪುನಸ್ಕಾರ, ಅಗೆಲು ಸೇವೆ ನಡೆಯುತ್ತದೆ. ಪ್ರತಿ 2 ವರ್ಷಗಳಿಗೊಮ್ಮೆ ಇಲ್ಲಿ ಕೋಲ ಉತ್ಸವ ಕೂಡ ನಡೆಯುತ್ತದೆ. ಅಜ್ಜನ ಕಷ್ಟಕ್ಕೆ ನಂಬುತ್ತಾನೆ. ಏನಕೊಂದು ಆಸೆ ಇತ್ತಂಡ ಕಾರಣ ಏನು ಒರಿಗೆ ಓಟೋ ವೈದ್ಯನಾಯ ಈ ಊರ್ದಾಯ ಎನ್ಕೊಂದು ರೂಪಾಯಿ ಕೊರಿಯ ಸಹಾಯ ಮಾಡ್ತಾರೆ ಜನ ಇದ್ದಿ ಎನ್ನ ಅಜ್ಜ ಬಿಡುದು ಮಾಡ್ತೀವಿ ಹಿಂದೆನ್ನ ಮಲ್ಲ ಮಹಿಮೆ ಪನ್ನೊಂಡಾಳ ಮುಗಿಯ ನನ್ನ ಚರಿತ್ರೆ ಎನ್ನ ಅಜ್ಜನ ಓಳಾಯಿ ಉಂಡು ಎಂಟು ಪನ್ನೊಂಡ ಮುಗಿಯುಜಿ ಆತು ಬೇರೆ ಏನು ಮಟ್ಟ ಮಂತೆ ಆತು ಎನ್ನ ಅಜ್ಜ ಬೇರೆ ಮಂತು ಕೊಡ್ತೆ ಅರ್ಥಾಂಡ ಅಪಗ ಆ ಜನತ ಎಣ್ಣೊಂಡಾಳ ಮುಗಿಯುಜಿ ಲಕ್ಕ ಮಂತ್ ಎಲ್ಲ ತೀರುಜಿ ಎನ್ನ ಅಜ್ಜನ ಗೊಂದು ಪಾತ್ರೆ ಕೊಡ್ತಾನೆ ತಿರ್ಗಾಟ ಪಾತ್ರೆ ವಾಪಸ್ ಗೆಪ್ಪರಿದ್ದಿ ಅವು ಕೊರ್ಪನೇನೆ ಆಪನೇನೆ ಅಂಜನ ಮುಲ್ಪ ಬರ್ಪಣ ದೇವದೇವರು ಕೂಡ ಒಂದೊಂದು ಮನುಷ್ಯರನ್ನ ಅಂದ್ರೆ 1000 ಮೀಟ್ಲ ಬರ್ಪುಂಡು 1000 ಕಣ್ಣ ಮೀಟ್ಲ ಬರ್ಪುಂಡು ಇದು ಸುಳ್ಳು ಬಂದ್ರತ್ತು ಸಾಕ್ಷಿ ಉಂಡು.
ಈ ಗ್ರಾಮದಲ್ಲಿ ಸುಮಾರು 25ಕ್ಕೂ ಮಿಕ್ಕಿ ಮನೆಗಳಿದ್ದು ಎಲ್ಲಾ ಧರ್ಮದ ಎಲ್ಲಾ ಜಾತಿಯ ಜನರು ಕೂಡ ಇಲ್ಲಿ ಪೂಜೆ ಸಲ್ಲಿಸುತ್ತಾರೆ. ಖಾಸಿಂ ಅವರು ಕಳೆದ 20 ವರ್ಷಗಳಿಂದ ಮಾಂಸಾಹಾರವನ್ನ ತ್ಯಜಿಸಿ ಸಸ್ಯಾಹಾರಿಯಾಗಿದ್ದಾರೆ. ಧರ್ಮದ ನಡುವೆ ವಿಷ ಬೀಜ ಬಿತ್ತುವ ಈ ದಿನಗಳಲ್ಲಿ ಖಾಸಿಂರಂತಹ ಕೋಮು ಸೌಹಾರ್ದಯುತ ವ್ಯಕ್ತಿಯ ಕೆಲಸವನ್ನ ಮೆಚ್ಚಲೇಬೇಕು. ನಿಶಾಂತ್ ಶೆಟ್ಟಿ, ಕಿಲೆಂಜೂರು, ನಮ್ಮ ಕುಡ್ಲಾ ನ್ಯೂಸ್ 24x7 ಮಂಗಳೂರು. ಸರ್ ನಮಸ್ತೆ. ನಮಸ್ತೆ. ಎಂಚೋಲ್ಲರ್ ಸರ್ ಕಾಸಿಂ ಸಾಬ್ ಸೌಖ್ಯ ಸೌಖ್ಯ ಬೇಜಾರಿದ್ದಿ ಮಕ್ಕಳ ನಂಬುತ್ತ ಮಕ್ಕಳ ಕಷ್ಟಲ ಇದ್ದಿ ನಮ್ಮನ ಪೊರ್ತು ಬರ್ತಂದು ನಂಬುತ್ತೆ ಇಂದು ಜೋಕುಲ ಬರುದಿಲ್ಲ ಸಂಬಂಧ ಕುಟುಂಬದಾಳ ಇದ್ದಿ ಎನ್ನ ಸ್ವದೆ ಅಭಿಪ್ರಾಯ ಕಾರಣ ಬಾಳೆ ಒಂಜಿ ತೀರ್ಕೊಂಡು 5 ವರ್ಷಕ್ಕೂ ಜೋಕುಲ ಮದುವೆ ಅಡ್ಡಾಂಡು ಅಪಕ ಬುಕ್ಕ ದಾಳ ಗಡಿ ಇದ್ದಿ ಮಿತ್ತು ಬೋರ ಸಾಜಿ ಇದ್ದಿ ಸಾಲ ಮಿತ್ತು ಸಾಲೆಯಾಂಡು ಅಪಕ ಸಾಲ ಕೊಂಚ ಪರಿಹಾರ ಒಂದು ಬಂದ ಎನ್ನ ನಂಬು ಏನು ಸರಿ ಮಂಪುವೆ ಎನ್ನ ನಂಬು ಏನು ಸರಿ ಮಂಪುವೆ ಎಂಗಳನ್ನ ಕುಲಗೋತ್ರ ಬೇತೆ ಆತನಗಾರ ಇನ್ನು ಬೊಡ್ಚಿ ಅಯ್ಯ ಅವು ಎಂಟು ಸರಿಯಾಗಿ ಬೊಡ್ಚಿ ಬುಕ್ಕ ಎಂಟು ಮುಲ್ಪ ತೂತು ಸರಿಯಾವನಗಾರ ಕೇರಳ ಹೋತೆ ಮುಲ್ಪ ತೂಪನಕ ನಿಮಗೆ ಸತ್ಯ ಬಂತಿಗೆ ಸುಳ್ಳು ಬಂತು ನಮ್ಮನ ತಿಕ್ಕಟ್ಟು ಪೂರ್ಣ ಲೆಕ್ಕ ಮಂಪುವಾರ ಒಂದು ಸಂಶಯ ಬರ್ತದೆ ಅಂದ್ರೆ ಎಂಟು ಊರಿಗೆ ಹೋತೆ ಅಲ್ಪ ಪ್ರಸನ್ನ ತೀರ್ತು ತೂಪನ ಬೊತ್ತಿಗೆ ಭದ್ರಕಾಳಿ ಕ್ಷೇತ್ರ ಅಲ್ಪ ಬೊತ್ತಿಗೆ ಏನು ಗೊತ್ತು ನಂಬೋಡೆ ಬೆತ್ತ ಸಾಜಿದ್ದಿ ನಮ್ಮ ನಮಗೆ ಕುಳ್ಳೋಳಿ ನಂಬದ ಜನ ನಿನ್ನ ಬುಡ್ಪನಲ್ಲ ಇದೀ ಬಲ್ಪೋಡು ಈ ಕ್ಷೇತ್ರಕ್ಕೆ ಬಂದಾಗ ಫಸ್ಟ್ ಮಣ್ಣಿಗೆ ಬಣ್ಣಾಗ ಅದು ಕರಿತು ಒಂದ ಟೈಮ್ ಕರಿತನ ಬುಕ್ಕ ಒಂಜಿ ತೊಂದರೆ ಬರ್ತುಂಡು ಬಾಳೆಗೆ ಪೆಟ್ಟಾಂಡು ನಮ್ಮ ಕಾರು ತುಂಡಾಂಡು ಸರಿ ಇಂಜಿನ ಒಂದೊಂದು ಗಂಡ ಅಂದ್ರೆ ಬರೋದು ಕಾರಣ ನಂಗೆ ಕುಳಿಯೆಲ್ಲ ಬಿಡುತ್ತು ಜತ್ತ ದೇವರೇ ಆ ಊರು ಈ ಊರು ಬತ್ತ ಈ ಊರುಟ್ಲ ನೆಲೆ ಇದ್ದತ್ತ ಪಂಪಣಂಜಿ ಕೊತ್ತು ಬತ್ತಂಡು ಬೊಕ್ಕ ಅಜ್ಜನ ಇಂಜ ಉಂಡು ಅಜ್ಜನ ನಂಬಂಡ ಸರಿಯಾ ತುಂಡು ಬಂತುಂಜಿ ಕಾರು ತುಂಡಾಪನ ಒತ್ತುಕೊಂಜಿ ದರ್ಶನ ಮಾಡ್ತೆ ದರ್ಶನಕ್ಕೆ ಬಂತುಂಡು ಪಿಲಿನ ಕಲಿಬೇಕು ತನ್ನ ಬುಕ್ಕ ಪಿಲಿ ಒಂಜೋ ಸೈ ಹೊಡಿತುಂಡ ನಿನ್ನ ಕೆರು ಸರಿ ಅತ್ತ ಅಂಜಾತು ಪಿಲಿಗೆ ಕಲಿಬೇಕು ತಾಂಡು ಈ ನಂಬುತ್ತಾ ಅವನು ಅಪಗ ಏನಾಯ್ತು ಗುಂಗುಂಜಿ ಇರದಿರ್ತು ಪೂದಿರ್ತನೊಂಜಿ ಚರಿತ್ರ ಬೈದುಂಡು ಈ ಕೊರಗರ್ನ ವಂಶದಕ್ಕಳು ಉಂಡು ಅಕಲತಕ್ಕೆ ಎಂಡು ನೆಟ್ಟಿಂಜೆ ಉಂಡತ್ತ ಎಂಜಿನ ಮನ್ಪನ ಎಂಗ್ಳು ಮಲ್ಲ ಬಂಗಾಪುಂಡು ಅಪಗ ಪರಬೆ ಬಂತುಂಡು ಪ್ರಾಯದ ಪುಂಜೋ ಬಂತುಂಡು ಈರೊಂದು ಮನೆ ಇರ್ತಾಯ್ತು ಇರೋದು ಇರ್ತಾಯ್ತು ಚೂರು ಪೂದಿ ಅಂತ ಸರಿ ಆಗ್ಬಿಟ್ಟು ಅಪಕೋಣಸು ರೆಡಿ ಆಡಕ ಅಪಕೋಣಸು ರೆಡಿ ಆಡ ಅಪಕ ಬುಕ್ಕ ನಮ್ಮನ ಪೂರ್ತಿ ಅಂಜನ ಪೂರ್ತಿ ಆತನ ಪೂರ್ತಿ 19 ವರ್ಷದ ಬಟ್ಟು ಮುಟ್ತು 19 ವರ್ಷದಿಂದ ಅಜ್ಜನ ಸೇವೆ ಮಂತಂದಿಲ್ಲ ಮಾತ್ರ ಆಯ್ತು ಕಷ್ಟ ಸುಖ ಬರೋ ಬೈತುಂಡು ಕಷ್ಟ ಬೈದು ಸುಖ ಬೈದಿಗೆ ಇತ್ತ ಸುಖ ಬರಿಯಾರ ಶುರುವಾಡು ಬರಿಯಾರ ಶುರುವಾದ ಅಂಜನಲ್ಲ ಎಂಗಳದು ಬಂಗಾಟಾಳ ಬೈದಿ ಓಕೆ ಕಾಸಿಂ ಸಾಬರೆ ಐತೆ ಎಂಕೇನು ಪನಗ ಅಜ್ಜ ಕೊರಗಜ್ಜ ಪನಮ ತುಳುನಾಡು ಕಾರಣಿಕ ಭಯಂಕರ ಶಕ್ತಿ ಬಂದು ಪಂಪನತ್ತೆ ಎನ್ನ ಕಣ್ಣಾರ ಸೂಚನ ಏನೇ ಮಂತ್ರ ತೋಜಾತನ ಎಂಜೇ ತೆರೀತನ ಒಂದು ಸತ್ಯ ಅರ್ಥ ಅಜ್ಜನ ಬಗ್ಗೆ ನಮ್ಮ ಕಾಸಿಂ ಸಾಬರೆ ದಾದ ಪನ್ಪೇರು ಅಯ್ಯೋ ಎಲ್ಲಿ ಪನ್ನೊಂದಾಳ ಮುಗಿಯ ನನ್ನ ಚರಿತ್ರ ಎನ್ನ ಅಜ್ಜನ ಓಳಾಯಿ ಉಂಟು ಎಂಟು 12 ಮುಗಿಯುಜಿ ಆತು ಬೇರೆ ಏನು ಮಲ್ತ ಮಂತೆ ಆತು ಎನ್ನ ಅಜ್ಜ ಬೇರೆ ಮಂತು ಕೊಡ್ತೆ ಅರ್ಥ ಅಲ್ಲ ಅಪಗ ಆ ಜನತ ಎನ್ನುಂಡಲ ಮುಗಿಜಿ ಲೆಕ್ಕ ಮಂತೆ ಎಲ್ಲ ತೀರುಜಿ ಎನ್ನ ಅಜ್ಜನಿಗೊಂದು ಪಾತ್ರೆ ಕೊಡ್ತಾನೆ ತಿರುಗಾತ ಪಾತ್ರೆ ವಾಪಸ್ ಗೆತ್ತರಿದ್ದಿ ಅವು ಕೊರ್ಪನೇನೆ ಆತನೇನೆ ಅಂಜನೆ ಮುಲ್ತ ಬರ್ಪಣ ದೇವದೇವರು ಕೂಡ ಒಂದೊಂದು ಮನುಷ್ಯರನ್ನ ಇದು 1000 ಮೀಟ್ಲ ಬರ್ಕೊಂಡು 1000 ಕಣ್ಣು ಮೀಟ್ಲ ಬರ್ಕೊಂಡು ಇದು ಸುಳ್ಳು ಬಂತು ಸಾಕ್ಷಿ ಉಂಡು ಸಾಕ್ಷಿನ ಬೆಪ್ಪಲೆ ಕುತ್ಯಾರು ಊರಿನ ಬರ್ತದೆ ಕ್ಲಿಯರ್ ಮಂತನ ಸಾಕ್ಷಿ ಗೆಪ್ಪಲೆ ಬರ್ಪಣ ಪುಣ್ಯೋಗುಣ ಸಾಕ್ಷಿ ಗೆಪ್ಪಲೆ ಇಂಕು ಜಾತಿ ಬಂದಿದ್ದು ಪೂರ ಜನಗಳ ಒಂದೇ ಸಮ ತುಪ್ಪುಂಡು ನೀತಿ ಬರ್ತಾತಿ ತೀರ್ಮಾನ ಗೆತ್ತಿತ್ತು ಅವು ಅಂದ ತೂತು ಐಕಿ ತಕ್ಕ ತೀರ್ಮಾನ ಅದಂದ್ರೆ ಈ ತಿಕ್ಕನಲಕ ಮಂತದ್ದು ಏನೋ ಲೂಟೇರ ಬೋಡಾತ ಕೊಡ್ತಾನೆ ಅತ್ತು ಇಂಕು ಲೂಟನ ಬೇರೆ ಬಿಡ್ತು ಅಂಜ ಲೂಟಂದು ಬಂದ ಈತಿ ಜನಕಳನ್ನ ತೂತನ ಇಟ್ಟು ಕೊಟ್ಟಾರ ಮಂತುಪ್ಪು ಎಂಟು ಅಗತ್ಯ ಇದ್ದಿ ಏನು ಮನ್ ತೂತನ ಜನಕ್ಕೆ ಲೆಕ್ಕ ಮಿದಿದ್ದಿ ಎಂಟು ದಾಳ ಗೊತ್ತಿದ್ದಿ ಅಂಜಡ ಎನ್ನ ಪ್ರಶ್ನೆ ಎನ್ನ ಪಾತ್ರೆ ಎನ್ನ ತೀರ್ಮಾನ ಆ ತೀರ್ಮಾನಕ್ಕೆ ಏನೇರ ಜನಗಳ ಬತ್ತು ಕೊಡೋಣ ದಾನಿ ಕಾರಣ ಬಂಡ ಇಂದು ಇಂಜಿನ ಅವಸ್ಥೆ ಎನ್ನತ್ತ ಕೇಳಿದ್ರೆ ಇರು ಒಳ್ಪ ಬಂದ್ರಾಗೈತೆ ಮಸ್ತ್ ಜನ ಬರೋದಿಲ್ಲ ಮಸ್ತ್ ಜನ ಬರ್ತದ ಪ್ರಶ್ನೆ ಚಿಂತನೆ ಮತ್ತೊಂದು ಕೇನೊಂದು ಅವಧಾನಿ ಕಾರಣ ಅವಂಜ ಬರ್ತನ ಇಲ್ಲಂಜ ಬರ್ತನ ನೆಕ್ಕಳ ಏನು ಉತ್ತರ ಕೊರೋಡು ನೆಕ್ಕ ಉತ್ತರ ಕೊಡ್ಪಣ ಪೂರ ಆ ಜನ ಅಜ್ಜೆ ಕೊಡ್ತಾನೆ ಏನತ್ತ ಎನ್ನ ಬಾಯಿಡ್ದು ಪಾರ್ನ ದುಂಬೆ ತೀರ್ಮಾನ ಮಾಡ್ಕೊಂಡು ಅಂದ ಅತ್ತ ಸರಿಯಾ ತಪ್ಪ ಅಂದ ಅತ್ತ ಸರಿಯಾ ತಪ್ಪ ಅದು ಪೂರ ಎಂಜಂಜ ಕೇಳಿನಲ್ಲ ಸರಿ ಅತ್ತ ಕುಂಬಾರನಲ್ಲ ಏನು ಮುಲ್ಪ ಬತ್ತುಂಡು ಅక్కడ ದುಬಾಯಿ ತಿಪ್ಪಾದು ಅತ್ತ ಮೈತು ಬತ್ತುಂಡು ಬಂಡ ಮೈತು ಇತ್ತುಂಡು ಬಂಡ ಎಂಟು ಮುಲ್ಪ ಬಂತು ದಾನಿ ಕಾರಣ ಅವು ಎನ್ನ ಮನಸ್ಸಿದ್ದು ಬರ್ತೀನಿ ಅತ್ತಂದು ಏನು ಕಲ್ತು ನಾಯಿ ಅತ್ತು ಏನು ಮಂತ್ರ ಕಲ್ತಿದ್ದಿ ಮುಲ್ಪ ಬಟ್ಟನಕ್ಕಳು ಬರ್ಕೊಂಡು ಸಟ್ಟನಕ್ಕೆ ಬರ್ಕೊಂಡು ಸಾಗರನಕ್ಕಳು ಬರ್ಕೊಂಡು ತುಳುಕರು ಬರ್ಕೊಂಡು ಹಂಗೆ ಪ್ರತಿ ಒಂದು ಜನ ಎಲ್ಲ ಬರ್ಕೊಂಡು ಪೂರ ಕಷ್ಟವೇ ಬರ್ತೀನಿ ಸುಖಕ್ಕೆ ಎಲ್ಲ ಬೈತಿ
ಮೂಕ ಮುಟ್ಟ ಕಷ್ಟಪಟ್ಟಿಗೆ ಬರ್ತೀನಿ ಅದಕ್ಕೆ ಆ ಕಷ್ಟಕ್ಕೆ ಪರಿಹಾರ ಆಪುನ ಉಲ್ಟ ಬಂದ ಅಲ್ಪ ನಾಡು ಸಮಸ್ಯೆ ಬರ್ಪೇರು ಸರ್ ಪ್ರತಿಯೊಂದು ಸಮಸ್ಯೆಗಳ ಪಿಡಿಸಿ ರೋಗರ್ದು ಬರ್ತನ ಕಣ್ಣಗೋಜಾಂಗನ ಬರ್ತನ ನನಂಜಿ ಬರ್ತನ ಪ್ರಯತ ಬರ್ತನ ಮಾಟ ಬರ್ತನ ಪೂರ ಬರ್ಕೊಂಡು ಇಂಜಿನ ವಸ್ತುಗೆ ಮಾತ್ರ ಬಂತು ಎನ್ನ ಅಜ್ಜನಿಗೆ ಅವನ್ನ ಬೇರೆ ನೀ ಹಿಂದೆ ಪ್ರತ್ಯೇಕ ಎನ್ನ ಅಜ್ಜ ಇಂಜನ್ ಬಂದ ಅಂಜಂಜ ಪಾತ ಇರ್ತಾ ಅದನ್ನ ಕೊರೋಡು ಇಂಜ ಬಂದ ಇದು ಇಂಜಿನ ರೋಗ ಸರಿಮಂತು ಕೊಡ್ಲಿ ಅಜ್ಜ ಈರುಮಂತು ಕೊಡ್ಲಿ ಈರಿನ ಗಂಟ ಬರ್ತದೆ ಆ ರೋಗವೇ ಮರದು ಅಂಜನ ಮುಂಜಂಗೆ ಪ್ರತಿಯೊಂದು ಪಂತು ಕೊಡೋದು ಮರದು ಅಕ್ಕಿ ಫಲ ಉಂಡೆ ಎನ್ನಲ್ಪ ಪಂತನ ಅಂಜ ಪಾತೆರ್ತು ಕೊಡ್ಲಿ ಈ ಪಾತೆರ್ತು ಕೊಡ್ಲಿ ಬಣ್ಣ ಎನ್ನ ಅಜ್ಜನ ಹತ್ತು ಬಂದೀನಿ ಮುಟ್ಟ ಬೇಟ ಜನಕಳು ಬರ್ಕೊಂಡು ದೈವಗಳು ಈ ದೈವಗಳು ಬಂದೀನಿ ಅದಂಡ ಎಣ್ಣೆ ಅಜ್ಜ ಬಂತನತ್ತು ಈ ದೈವಗಳು ಬಂತನ ಹತ್ತು ಬರ್ತನ ದೈವಗಳು ಬಂತನ ಮುಟ್ಟ ಆವಾನ ಬೇರೆ ದಾಳ ಇದ್ದಿ ಅಂಜಾತು ಬಂತು ಕೊಡ್ಲಿ ಗಂಡ ರೋಗಕ್ಕೆ ತಕ್ಕ ಮರದು ಪ್ರತಿಯೊಂದು ಒಂದೇ ಮರದು ಈ ಮರದಿಟ್ಟು ಆವಾದನ ಬೇರೆ ಇದ್ದಿ ಬಂತು ಅక్కడ ಬಂದು ಎಂದು ದಾನಿ ಆವಾದ ಮಾಡ್ತೀವಿ ಅಪಗ ಮುಟ್ಟ ಜಾತಿ ವೇದ ನಾನು ಬಪ್ಪನಾಡು ವ್ಯವಸ್ಥಾನಗಳಕ್ಕ ಜಾತಿ ವೇದ ಇದ್ಯಾ ಅಂತ ಎಂಗಟ್ಟು ಓನು ಅವು ಏಪಗಳ ಬರಿಯರ ಇದ್ದಿ ಬರಿಯರ ಬಲ್ಲಿ ಬರಿಯರ ಇದ್ದಿ ಅಂಜನೆ ಬೇರೆ ಗದ್ದಿದ್ದು ಮುಲ್ಪ ತೂಪು ಪ್ರತಿಯೊಂದು ಜನಕ್ಕಳ ಜಾಗ ಮಣ್ಣು ಇಲ್ಲಿ ಆಯಾ ಮೂಲೆ ಪೂರ ತೂವ ಅಂದ್ರೆ ಏನು ಎದುರು ಹೋಗ್ತು ಅದ್ರ ಬಗ್ಗೆ ಪೂರ ಮನ್ಕೊಂಡೋಟಿಗೆ ಕೊಂಚ ಅರ್ಧ ಗಂಟೆ ಇದ್ದಂಡ ಬೇರೆ ಜನಕ್ಕಳ 3 ನಿಮಿಷ ಪೂರ ಬಿಡು ಅರ್ಧಂಡ ಏನು 15 ನಿಮಿಷ 20 ನಿಮಿಷ ಕೂಡದೆ ಅದ್ರ ಪೂರ ಸತ್ಯಲ ಬರೋಡು ಮಾಡಿ ಇವೊಂಜಿ ತಂತ್ರಗಾರಿಕೆ ಅತಡ ಇವೊಂಜಿ ನೆಟ್ಟು ಮಾಯ ಮಂದ್ರ ದಾಳಿ ಓಪನ್ ಬೊಕ್ಕ ಮುಟ್ಟ ಮಂಟನ ಬೇರೆ ಪೂರ ಓಪನ್ ನೆಟ್ಟು ಇಳುಗುಡ ದಂಗಾತು ಬಾತನ ಬೇರೆ ಎన్ని ರೀತಿಯ ನಿನ್ನೆ ರೇಟು ನಿನ್ನ ಬೇರೆ ಅರ್ಥ ಅದಂದ್ರೆ ಸಾಯಿಬರ್ನದ್ದು పోతుండే ಆ ಮುಟ್ಟುಂಡು ಬತ್ತಂడి ಏನು ಮುಟ್ಟು ಜೇರ್ನಲ್ಲ ಏನು ಎನ್ನ ದಂಡ ಬತ್ತು ಮುಲ್ಪ ಉಂಟು ಮುಲ್ಪಡ್ದಲ್ಲಿ ಪತ್ತಲೇನು ಸಿಗಿನಲ್ಲಿ ಮುಲ್ಪಟ್ಟು ಕೊರ್ಕೊಂಡು ಕೂಡ್ಲೆ ಅಲ್ಪ ಬರ್ಕೊಂಡು ಮೈತಿ ಅರ್ಥಂಡ ವಿಚಿತ್ರ ಅದೇ ವಿಚಿತ್ರ ಮುಲ್ಪಟ ಕಳೆಗಾನಕ ತೂಗೋಡಂಡ ಈ ಟಿವಿ ದೀರ್ತಿಂಡ ಟಿವಿ ಮೋಣ ದಿಕ್ಕಿಯರ ಬನ್ನಿ ಕಾರಣ ಅಕ್ಕಳ నుంచి ಮರ್ಯಾದೆ ಗಿಪ್ಪಿಯರ ಅರ್ಥಂಡ ಅವು ಏರೆ ಆವಾಡು ಕಾರಣ ಅವು ಮದುವೆ ಮಂಟು ಕೊರ್ಕೊಂಡು ಬೋನು ಚೋಕಳ ಆತಿತ್ತು ಆ ಪಕ್ಕ ಅಕ್ಕಳ ಕೊಂಚ ಎಲ್ಲ ಕೊಂಚ ತೊಂದರೆ ಆಯ್ತ ಅಂಜನೆ ಮಸ್ತ್ ಬರ್ಕೊಂಡು ಹೋದ ಕಾರಣ ಸಾಯಿಬರ್ ಮಕ್ಕಳನ್ನೆಲ್ಲ ಬರ್ಕೊಂಡು ಹಿಂದೂನೆಲ್ಲ ಬರ್ಕೊಂಡು ಬೇತೆಲ್ಲ ಬರ್ಕೊಂಡು ಬೇತೆಲ್ಲ ಪೂರ ಇಂಟು ಸಮ ಏನಪ್ಪಕ್ಕ ಎಂದ ಬಂಡ ಬಡಿಗೆ ಬರ್ತದ್ದು ಮುಲ್ಪ ಉಂಟು ಎನ್ನ ದೈವನ ಪೂರ ಲೆಪ್ಪು ಲಾಸ್ಟ್ ಅಜ್ಜನ ಲೆಪ್ಪು ಪಾತ್ರೆ ಅರ್ಥ ಅಪ್ಪಕ ಏನು ಮುಲ್ಪ ಉಂಟು ಅಪ್ಪಕ ಅಕ್ಕನ ಕುಟುಂಬದ ಕಣ ಪಿರ ಉಂಟಿರಬಹುದು ಈ ಅಮ್ಮ ಉಂಟು ಮೂರ್ನೆಲ್ಲ ಯಂತ್ರವಾದಿ ಎತ್ತು ಆಯ್ತು ಈರೇ ಉಂಟು ಈರಿನ ಕುಟುಂಬದ ಪಿರಾವು ಮೂರ್ನ ಒಂದು ಇಂಜರ ಕೈ ಕೊಡ್ಲಿ ಇದನ್ನ ಇಂಟರ್ ಹಾಕಿದ ಮೂರ್ನ ಮಂಡದೇರಿ ಎನ್ನದೂ ಉಡ್ಚಿ ಅಜ್ಜನಪ್ಪ పోతుండే మండగారి ఇంటి పని వచ్చి ఇక్కడ పిరావతి ఉంటుంది అంత మాలిన పొట్టుకు పత్తెలే అంజా పత్తావన అర్థాన బుక్క పన్ను మున్న కాదానికి ఉండాతండ ఉంటు సమ కైబిల్లి ఉంటుంది అర్థాన బుక్క జాస్తి అంబరపు తోజావున ಬರ್ತಲ್ಲ ಒಂದು ಕಲ್ಲೊಟ್ಟಿ ಬೇತೊಂಜಿ ಬಂದರ್ದೇವೆ ನಮ್ಮ ಅಜ್ಜನ ಕ್ಷೇತ್ರ ಈ ಕ್ಷೇತ್ರ ಬೇತೆ ಬೇತೆ ದೈವಲ್ಲ ಉಲ್ಲ ಕೊರತೆ ನಾಳೆ ಜನ ಉಂಟು ಮತ್ತೆ ಎಂಚ ಬತ್ತೀನಿ ಅವೆಲ್ಲ ಬಂದ ಒಂದು 200 ವರ್ಷದ ದುಂಬದ ಒಂಜಿ ಉಳ್ಳಾರ್ದಿನ ಭೂಜಮಂತನ ಕುಟುಂಬ ಈ ಜಾಗಕ್ಕೆ ಇತ್ತೇರಿ 200 ವರ್ಷದ ಅದಕ್ಕೆ ಐತ ಕುಟುಂಬ ಮುಲ್ಪ ಬೈಟ್ ಅಕನ ಕಣ್ಣು ಪವರುದ್ದಿ ಅಂಜನ ಮುಲ್ಪ ಬರ್ತದೆ ಇಂದು ನಾಗನಡೆ ಅರ್ಥ ಇದು ಬೀದಿ ನಾಗನಡೆ ನೆಟ್ಲ ಚರಿತ್ರ ಬೇತೆ ಬೇತೆ ಉಂಡು ಅವು ಏನು ಬೊಕ್ಕದ ಜಾವೆ ಅಪ್ಪ ಇಂಜನ ಇಪ್ಪನ ಹೊರಟಿಗೆ ಆ ಅಮ್ಮನ ಮೇಟಿ ಉಳ್ಳಾರ್ದಿ ಉಂಟು ಎರಿ ಬಪ್ಪನಾಡ ದುರ್ಗಾ ಪರಮೇಶ್ವರಿ ಉಂಟು ಅಪ್ಪಗ ಎನ್ನ ಗೊತ್ತುಂಡು ಅವಂತಿಗೆ ಏನುಂಟು ಎಂಗ ಗೊತ್ತು ಏನು ಕೂಡ ಮಗನ ಗೊತ್ತನ ಹೆಂಗೆ ಏನು ಗೊತ್ತುಂಡು ಅಪ್ಪ ಏನು ಮೀಟಿ ಉಂಡತ್ತೆ ಬರಾಡೆ ಬತ್ತೆ ಬಂದು ಆಡುವ ಅಂತಂದು ಏನು ಸ್ಟೋರ್ ನಿಂತು ಗೊತ್ತುಂಡತ್ತ ಎಂಗ ಗೊತ್ತಿಗೆ ಏನು ಮೂರಾಣಿ ಬೈತನ ಈರು ಕಲ್ಲಿ ಏನಕ್ಕೇನು ಅಪ್ಪ ಅಂತಂದು ಈ ಮಣ್ಣು 200 ವರ್ಷದ ದುಂಡು ಮುಲ್ಪ ಬಂಡ ರಾಜಮನೆತನದ ಕಾಲಕ್ಕೆ ಅಪಕ ಮುಲ್ಪ ಟೆಂಡು ಕಟ್ಟಿ ಎಂಗಳು ಕೂಡುತ್ತುಂಡು ಅಪಕ ಮುಲ್ಪ ಸೂರ್ಯ ನಮಸ್ಕಾರ ಅಂತ ಒಂದಿತ್ತೆ ದುರ್ಗಾ ಪರಮೇಶ್ವರಿ ದೇವಿಗೆ ಅಂಜನ ಕಾಲ ಇತ್ತು ಆ ಕುಟುಂಬನೇ ಎಂಕಳ ಕುಟುಂಬ ಎಂಕಳು ಮಡಿಕೆ ಮನ್ಪುನ ಕುಟುಂಬ ಅಪಕ ಕುಂಡು ಕಟ್ಟುನ ಕಾಲ ಮಡಿಕೆ ಮನ್ಪುನ ಕಾಲದ ಕುಟುಂಬ ಅಂಜನ ಕುಟುಂಬ ಅಪಕ ಐಕೆ ಎಂಜಿನ ಮುಲ್ಪ ಪುದಾಡು ಎಂಕಳ ಕೊಸವೇ ಮಣ್ಣು ಮುಲ್ಪ ಅಂಜನ ಹತ್ತು ಅಪಕ ಅಂಜನೆ ಎಂಕಳ ಮಣ್ಣುಂಟು ಮುಲ್ಪ ಕಿರೆ ಗೋಳಿ ಮರದ ಅಡಿ ಎಂಕಳನ ಟೆಂಡು ಇತ್ತನ ಅಂಜ ಚಪ್ರ ಇತ್ತನ ಅಂಜನ ಜೀವನ ಅಂತ ಒಂದು ಇತ್ತನ ಅಂಜನ ಮುಲ್ಪ ನಾಗೆ ಉಂಟು ಬೊಕ್ಕನೆ ಉಂಡು ಅಪ್ಪೆ ಉಳ್ಳಾದಿ ಉಂಟು ಅದೇ ಉಳ್ಳಾದಿ ಹಿಂದೆ ಎಂದು ಬಂದದ್ದು ಅಪಗೇನು ಬಂತಂದು ಈರಿನ ಕುಟುಂಬಕ್ಕೆ ಏಪಳ್ಳ ಬತ್ತು ಕೈ ಮುಗಿಯಲಿ ಎಂಕಳ ತಿಂಟಿಗಿ ಅಕ್ಕನ ಪೂರ್ವಿಟ್ಟು ಕುಳ್ಳಾತಂದು ಈರು ಬತ್ತು ಕೈ ಮುಗಿಲಿ ಅದೇ ಕೈ ಮುಗಿಯೋದು ಬೈತನ ಇತ್ತೆ ಇತ್ತ ಮುಲ್ಪ ಬತ್ತನ ಬೊಕ್ಕನೆ ಎನ್ನ ಕಣ್ಣಕ್ಕೆ ಪವರ್ ಎಂಕಳ ಕಣ್ಣಕ್ಕೆ ಪವರ್ ಆತಿ ಇತ್ತೆ ದೂರ ತೋದುಂಡು ಅಂಜನೆ ಮುಲ್ಪ ಕಣ್ಣಗೆಲ್ಲ ಪವರ್ ಇಂದ ನಾಗನ ದೋಷ ಇತ್ತಂದ ಕಣ್ಣಕ್ಕೆ ತೊಂದರೆ ಅದು ಮುಲ್ಪಡ್ದು ಇಂದು ಕಪ್ಪನಾಗೆ
ಇದು ಕಪ್ಪನಾಗೆ ಬೇತೆ ಬೆಳೆನಾಗೆ ಬೇತೆ ಉಂಡು ಈ ನಾಗ ಬಿದಾರಂಡ ಬೊಕ್ಕ ಲಕ್ಕ ಇದ್ದಿ ಅರ್ಥಾಂಡ ಈ ನಾಗನಿಗೆ ಗರ್ವ ಬತ್ತಂಡ ಬೊಕ್ಕ ಲಕ್ಕ ಮಿದಿ ಇದ್ಯಾನ ಲಕ್ಕ ಬಲಿಪು ಅರ್ಥಾಂಡ ಮಾತ್ರ ಒನ್ನೇರ ಪ್ರಾಯದ ಜನ ಏನು ನೋಡ್ಬಾರ್ದು ಬಾಂಬಾಗಿ ಮುಂದೆ ದಿವಸಗಳ ಆತದ ಜನನ ಕರಪುಡು ಭಟ್ರಾಯ್ತು ಸಿಗ್ನಲ್ ತಗೊಂಡಿಪ್ಪು ಒಂದ ಒಂಡ ರಾಯಬರೇ ಬೇರೆ ಕಮ್ಮಿ ಉಂಡು ಒಂಜಿ ಚೂರು ಬೇರೆ ಮನ್ಪುಣಕ್ಕ ಅಜ್ಜನ ಬಂತು ಒಂಜಿ ಪಾತ್ರೆ ಕೊಟ್ಟೆ ಅಜ್ಜನ ಬಾರಿ ಪುಜಿ ಅಜ್ಜನಿಗೆ ಪ್ರಾಯ ಉಂಡು ಅತ್ತ ಕೊರತೆನ ಕಡಪುಡು ಅಪ್ಪ ಕೊರತೆನ ಮನ್ಪಟ್ಟು ಕಡಪುಡು ಎಣ್ಣೆಲಕ್ಕ ತಗೊಂಡಿಪ್ಪು ಅಲ್ಪ ಮುಟ್ಟುಂಡು ಒಂಡ ಎಂಡ ಆ ಜನ ಮಣ್ಣು ಆ ಭಟ್ರೆ ಮುಟ್ಟುತ್ತಾರ ಆ ಮುಟ್ಟ ಇತ್ತ ಮುಟ್ಟ ಮೂಜಿ ನಿಮಿಷದ ಎನ್ನ ಅಪ್ಪ ಅಲ್ಪ ಮುಟ್ಟು ಅರ್ಥಲ್ಲ ದೈವದ ದೂರ ಇದ್ದಿ ನಂಗೆ ಮಾರ ದೂರ ನಂಗೆ ಟ್ರೈನ್ ಬೋಡು ಏರೋಪ್ಲೇನ್ ಬೋಡು ಇತ್ತ ಮುಲ್ಪ ಗುಳಿಗನ ಸಾನ್ನಿಧ್ಯ ಎಲ್ಲ ಉಂಟು ಗುಳಿಗನ ಸಾನ್ನಿಧ್ಯ ಒಂದು ಮಾತ ನಂಬೋಡು ಬಂದಿರೆಗೆ ಮೂಜಿ ಜನ ನಂಬೋಡು ಅನ್ಪಣ ತೀರ್ಮಾನ ಫಸ್ಟ್ ಅಜ್ಜೆ ಕೊರತಿ ಉಳ್ಳಾಲ್ದಿ ಬುಕ್ಕ ಬಟ್ಟುಂಡು ಎಂದ ಎನ್ ಪಿದಾಯಿ ಉಂಟು ಎನ್ನಲ ಇರು ಕೊರತಿ ಗುಳಿಗೆ ಆ ಗುಡಿಯರ ಆಪುಜಿ ಎಂಜಾಂಡಲ ಒಂಜಿ ದೊಳಸಿ ಕಟ್ಟದಿ ಇರ್ಲಿ ಒಂಜಿ ಆ ಗುಳಿಗೆ ನಂಬದಿ ಸರಿ ನನ್ನ ಮಿತ್ತಿಗೆ ನಂಬೇರ ಬಂಡ ನಂಬುಜಿ ಎಂಟು ನಾಡು ಜಾಸ್ತಿ ಆತಂದ್ರೆ ನನ್ನ ನಂಬೇರ ಬಂದು ನೋಡ್ತಿ ಇಂದು ಸತ್ಯ ಅವು ಈ ನಾಳೆ ಯಾವ ಇದೆಗೆ ಇಂದು ಮಾತ್ರ ತುಗಿಲೇ ಅಂತ ತೀರ್ಮಾನ ಅಂಜಲ ನಾಳೆ ಜನಕ್ಕೆ ತೀರ್ಮಾನ ಬರ್ತದೆ ನಾನು ಏರು ಬರ್ತಲ್ಲ ಸ್ವಲ್ಪ ಪುಳಿಯರಿದ್ದಿ ಸೀತಿದ್ದಿ ಅವದಾದ ಕಾರಣ ಒಂದು ಆಯುರ್ವೇದ ಮಿತ್ತ ಕೂಪಣ ತಾಕತ್ತು ಇದ್ದಿ ಅರ್ಥ ಹಿಂದಾಂಡ ಎಂಕಳ ಇಂಜಾಂಡಲ ಸುಧಾರ್ಕೊಂಡು ಹೋಗ್ತಾರೆ ಕಾಸಿಂ ಸಾಬಿರ್ ಏರು ಪ್ರೋಲ್ಲ ಕಾಸಿಂ ಸಾಬಿರ್ ಬೆಳದಿ ಜೋಕರು 4 ಜೋಕುలు ಉಂಡು ಬೆಳದಿ ಉಂಡು ಪೂರ ಉಂಡು ಕಸಬೂರಿಯ ಮತ್ತೊಂದು ಇತ್ತ ಒಂಜಿ ಪಿಕಪ್ పోతున్నట్ట అవి ఉంది మగ ఇంకొంచెం ಕೆಲಸಕ್ಕೆ పోతుండు దుబాయ్ పోతుండు నా పోతుండు నాన్న బోడికి పంటలు ఉంటాడు బొక్క జోకులు ఉండు పుల్లలు ఉండు పూర మళ్ళీ లాభం ఉండు ఎందరికి చాలా ಬೇಜಾರಿದ್ದಿ ಕಾಸು ತಿಕ್ಕಿನ ಬೇಜಾರಿದ್ದಿ ತಿಕ್ಕಿನ ಬೇಜಾರಿದ್ದಿ ಕಾಸು ಆಸೆಗೆ ಎಂಗಳು ನಂಬುತ್ತನತ್ತು ಅಜ್ಜನ ಎಂಗಳ ಕಷ್ಟಕ್ಕೆ ನಂಬುತ್ತನ ಅದನ್ನ ಕಾಸು ದಿಕ್ಕು ನೆಟ್ಟು ಮಲ್ಲ ಕಾರ್ಬಾರ್ ಮಾಡ್ಕೊಳ್ಳಿ ಬಿಲ್ಡಿಂಗ್ ಕಟ್ಟೋಳಿ ಕೋಟೆ ಕಟ್ಟೋಳಿ ಈ ಚಿಕ್ಕಿ ಜಿಲ್ಲೆ ಬೇಜಾರಿದ್ದಿ ಎಂಗಳಿಗೆ ಬದಿರು ಅಂಚ ಕಾಸಿಂ ಸಾಬ್ರೆ ಅಜ್ಜನ ಆರಾಧನೆ ಮಾಡ್ಕೊಂಡು ಅದು ಸುಲಭ ಆಯ್ತು ಬೊಕ್ಕ ಅಜ್ಜಗ ಬೋಡದ ದೇವಾಲಯ ಕಟ್ಟುನಂಚಿನ ಗುಡಿ ಕಟ್ಟುನಂಚಿನ ಸುಲಭದ ವಿಚಾರ ತಾಂಡ ಕಾಸಿಂ ಸಾಬ್ರೆ ಕಟ್ಟಿರಬನಾಗ ಬಾರಿ ಮಲ್ಲ ವಿಚಿತ್ರ ಎನ್ನ ಸಾನ ಏನು ಬಿದಾರ್ದನ ಸಾನ ಇಂಜಾಂಡ ಮಾತ್ರ ಇಂದು ಆತಿಗೆ ಬಂದ ಎಂಟು ಮರ್ಯಾದೆ ಕಮ್ಮಿ ಆಗ್ಬೋದು ಅರ್ಥಾಂಡ ಇಂದು ಆತಿಗೆಂದ ಕೈಬಾರ್ದು ಏನು ಬೈತಿಂದ ಮರ್ಯಾದೆ ಎಣ್ಣ ಹೋಗ್ಕೊಂಡು ಇತ್ತ ಆತಿಂದ ಎಂಟು ಮರ್ಯಾದೆ ಬೈದಿಂದು ಸರಿಯಚ್ಚ ನಿಜ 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 ಅತ್ತಂದ ದಾಳತ್ತು ಕಾರಣ ಎಂಕೆನ್ನ ಸಾನಮಾನ ಮಲ್ಲ ಆಗೋದು 4 ಜನಗಳಕ್ಕ ಆಗೋದು ಇದ್ದಿಂದಲ್ಲ ಎಂಕದಕ್ಕೆ ಒಂಜಿ ಪೂರ್ಲ ಆಗೋದು ಪಂಪನಾಲಕ್ಕ ಇತ್ತಿಂದ ಆ ಪೂರ್ಲ ಅರ್ಥಾಂಡ ಎಂಕೊಂಜಿ ಆಸೆ ಇತ್ತಂದು ಕಾರಣ ಏನು ಒರಿಗೆ ಓಟೋ ವೈದ್ಯನಾಯೆ ಈ ಊರ್ದಾಯ ಎಂಕೊಂಜಿ ರೂಪಾಯಿ ಕೊರಿಯರ ಸಹಾಯ ಮಾಡ್ತಾರೆ ಜನ ಇದ್ದಿ ಎನ್ನ ಅಜ್ಜ ದುಡ್ದು ಮಾಡ್ತೀವಿ ಹಿಂದೆ ಎನ್ನ ಮಲ್ಲ ಮಹಿಮೆ ನಿಜ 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 ಕಾರಣ ಒರಿಯನ್ನ 10 ರೂಪಾಯಿ ಎಂಕೊಂಜಿ ಒಂಜಿ 10,000 ರೂಪಾಯಿ ಹಿಂದೆ ಈರೊಂಜಿ ಸಾನ ಕಟ್ಟಣ ಹಿಂದೆ 10 ಬಂತು ಪಂತನಕಳಿದ್ದೆ ಅញ្ಜಾಂಡ ಎನ್ನಲ್ಪ ಬಂತುಂಡು ಗದೀಜಿನ ಅಂದನ ದಾಯಿಗೆ ನಂಬುತ್ತನ ಬಂತನಕಳು ಉಂಡು ಅವು ಮಕ್ಕಳದು ವಾಡು ಅರ್ಥಲ್ಲ ಈ ಪಾತ್ರೆ ಬಂದ್ಪಣ್ಣ ಜನಕಳಿಗೆ ದೈವದು ವಾಡು ನಂಗೆ ಗದೀಜಿಯಾದ ನಾಯಿಗೆ ದಾಯಿಗೆ ದೈವ ನಂಬುಣ ಬೇರೆ ಅವರ ಜನರ ಅನುಕೂಲ ಬತ್ತ ದೈವ ನಂಬುಣ ಬೇರೆ ಇದ್ದಿ ನಿಜ ನಿಜ ಅಂಜನ ಒಂಜಿ ಬೇನಕ್ಕೆ ಒಂಜಿ ಕಾರಣ ಆತನು ಅರ್ಥಂಡ ಅವಾಗ ನಾವು ದೂರ ದೈವನೇ ಓಡು ನಮ್ಮ ಉತ್ತರ ಬಂಜಾರ ಬಜ್ಜಿ ನಮಸ್ಕಾರ ಬುಚ್ಚಿ ಬಂದು ಬರ್ತದೆ ಅರ್ಥಂಡ 100 ರೂಪಾಯಿ ಕನಸನಿಗೆ ಓಪನ್ ಒಟ್ಟಿಗೆ ಪಂತನ ಪಾತೆ ಸಹಾಯ ಮನ್ಪಲೆ ಬಂಪನ ಒಟ್ಟಿಗೆ ಪಂತನ ಪಾತೆ ಅಂದ ಅವಾಗ ಬಂದು ಬಂದ ಆಯ್ತು ಎಂಗಳು ಪುಣ್ಣ ಕೊರ್ಲಿಕ್ಕೆ ಕೊಡ್ತೀವಿ ಅಂತ ಬಂತು ಬೇಜಾರ ಕಾರಣ ನನ್ನ ನಂಬುತ್ತೆ ಏನು ನಂಬತ್ತನ ಆಗ್ತದೆ ಎಂಟು ತೀರುಂಡು ಏನು ಮಂಪುವೆ ಎಂಗಲ್ ತೀರುಂಜಿ ಬಂಡ ಬೀಗ ಬಾಟ ಜೀವೆ ಎರಗಳ ಮಾರೇರ ಜೀವಿ ಅದೇ ಅಜ್ಜನ ಒಂಜಿ ಬಾರಿ ಪೊರ್ಲುದೊಂಜಿ ಪ್ರತಿಭೆ ನಮ್ಮ ತೂವೊಂದುಲ್ಲ ಒಂದು ಏಪ ಮಲ್ತೀನಿ ಒಂದು ಏನು ಮಂತನ ಆಗ್ತದೆ ಎಂಗಳಿಗೆ ಪರಕೆ ಒಯ್ದನ ಇಂದು ಬೆಳ್ತನ್ನ ಆಡಿದ ಅಲ್ಪಂತ ಬೈದನ ನಾನು ಮಂಡ ಎಂಕೊಂಜಿ ಮೂರ್ತಿ ಬರೋಡು ಐನು ಬೆಳ್ಳಿ ಪಿತ್ತಳೆ ಅವು ಒಂದು ಪುರ ಸೇತೊಂಜಿ ಐನು ಪ್ಯಾಕೆಟ ನೆಟ್ಟೊಂಜಿ ಎಂಕೊಂಜಿ ಪಂಜರವರೆ ಅಂಜನೊಂಜಿ ಪುರ್ಲಿಟ್ಟೊಂಜಿ ಮಂತು ಕೊಡ್ಲಿ ಪಂಡು ಬಂದ್ರೆ ಅವಾಗ ಒಂಜಿ ಜನ ಅಯ್ಯೇನು ಒಂಜಿ ಪುರ್ಲಿಟ್ಟು ಮಂತು ಕೊಡ್ಬೇಕು ಅಂತ ಕೊಡ್ತು ಕೊಡ್ತಾರೆ ಇನ್ನೊಂಜಿ ಪರಕೆ ಬೈತನ ಅಂಜಲ್ತೊಂಜಿ ಚೆಂಡು ಬೈತಂಡು ಇತ್ತ ಪರಕೆ ನನ್ನ ಬರಿಯರ ಉಂಡು ಬರೋನುಂಡು ಬರು ಅದು 2 ದೀಪ ಇತ್ತೆ ಇನಿ ಬರ್ತನ ದಾಡಿ ತುಡಿ ಪ್ರಸವ ಬರ್ತದೆ ಅಜ್ಜನಿಗೊಂಜಿ ಬೇನ ಬರ್ಪನ ಹೊತ್ತು ಗೊಂಜಿ ಪಾತಿರ್ತಾನ ಹಿಂಗೆ ಬೇನ ಬರ್ಪನ ಅಜ್ಜ ಇರೇ ಕಾಪೋಡು ಇದ್ದಿಂದ ಎನ್ನ ಪೊರುಳಿಟ್ಟು ಪ್ರಸವ ಮನ್ಪನ ಸಾಜಿ ಮಂಟು ಕೊಡ್ಲಿ ಅಂಜನೆ ಆತ ಬತ್ತನ ಇತ್ತ ಪೊರ್ತದ ಇತ್ತೆ ಬೈದು ಮುಖ ಕರ್ಪೂರ ಮುಖ ಮುಖಳಿಗೆ ಮಾಲೆ ಹೂ ಪೂರ ಬೈದನ ಅಂಜ ಬೈದನ ಅರ್ಥಂಡ ಇದೇ ಮದುವೆ ಆತಿಜಿಂದ ಬರ್ಕೊಂಡು ಅಂಜ ಮದುವೆ ಆತಿಜಿಂದ ಬರ್ಕೊಂಡು ಮುಖ ತೊಂದರೆ ಇತ್ತಂದ ಬರ್ಕೊಂಡು ಮದುವೆ ಆಭರಣಗಳು ಏತೋ ಬರ್ಕೊಂಡು ತಾಳಿ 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 ಮದುವೆ ಆತನಗಳು ಬಂತು ಬರ್ಕೊಂಡು ತಾಳಿ ಕಾರಣ ಮೂತರ ಆತನಕ್ಕೆ ಒಂದು ಪರಕೆ ಬಂತು ಬರ್ಕೊಂಡು ತಾಳಿ
ಬೆಳ್ಳಿದ ಮೂರ್ತಿ ಬೆಳ್ಳಿದ ಎಂದು ಊರ ಕರಕ್ಕೆ ಒಂದೊಂದು ಬರ್ತಾನೆ ಅದು ಎಂಗಳು ಬಂತಾನ ಅಕ್ಕಳ ಆಗ್ತದೆ ಅಜ್ಜರಾತ ಎಂಗಳಿಗೆ ಮಂಟು ಕೊಡ್ತಾನೆ ಎಂಗಳೊಂದು ತಾಲಿ ಎಂಗಳ ಕಟ್ಟಲು ತಾಲಿ ಏಪಗಳ ಅವು ನೆಲೆಯಾತು ಉಂಟಾಡು ಮಂಟು ಕೊಡ್ತಾನ ಒಂಜಿ ಉಂಡು ಉಂಡು ಅಂಜನೆ ಆವಾಡು ಆಪಣ ಕೊಟ್ಟು ಏನು ಎಂಜಿನ ಮಂತದ್ದು ಒಂಜಿ ಅರ್ಥದ್ದು ಐ ಕೊಂಚ ಪೊರ್ಲು ಮಂತದ್ದು ಅತನ್ನ ಎಂಗಳಿಗೆ ಬೇಡ ಬಿಡ್ಸಿ ಎಂಜ ಎಂಗಳಿಗೆ ಇಂಜನೇ ಉಂಡು ಯಾವು ಎಂಗಿತ ಬೇರೆ ಪಂಪುಂಡು ಕಂಡ ರಡ್ಡು ಚೌನು ರಡ್ಡು ಕಾದಿ ರಡ್ಡು ಮಂಡಲ ದೀವರ ಉಂಡು ಆಪುಂಡು ದೈವ ಆತು ಎಂಕ ಅನುಕೂಲ ಮಂತಂದು ಎನ್ನ ಮನಸ್ಸುಗಳ ಎನ್ನ ಅಜ್ಜನ ಮನಸ್ಸುಗಳ ಎಂಕ ಅಕತಿ ಕೋಲ ಆವೊಂದಿತ್ತುಂಡು ಹೋತನ ವರ್ಷ ಈ ಸೀಟು ಕೂಡ ಪಾರ್ತು ಒಂದು ಪ್ರೋಗ್ರಾಮ್ ಅಂತದ್ದು ಮಾಡ್ತೆ ಅರ್ಥ ಈ ವರ್ಷದ ಬೊಚ್ಚಿ ನಾನು ಬರ್ಪಣ ವರ್ಷ ಪೂರ್ತ ಅದಕ್ಕೆ ಏನು ಬಂತಂದು ಪರಕೆದ ಕೊಳಗಿತ್ತು 2 ಲಕ್ಷ ಬೋಡು ಎಂಕ ಇಲ್ಲ ಆಗೋದು ಇಂಜನ ಪೂರ ಉಂಡು ನೀರಿನ ಪೊರ್ಲು ಮಂತೆ ಎಣ್ಣೆ ಇಳ್ಳುಗಳ ಒಂದು ಪೊರ್ಲು ಮಂತಲೇ ಒಟ್ಟು ಪಣ ಉಂಡು ಎಂಕ 2 ಜನ ಪಾತ್ರ ಆ ಏಪತ್ತು ಬಿಡುಗಡೆ ಆಪುಂಡು ಒಂದು ಪಡೆಯರ ಬಿಡುಗಡೆ ಅಂಡ ಫೌಂಡೇಶನ್ ಮಾಡು ಅಜ್ಜನ ಪಾತ್ರ ಬಾರಿ ಖುಷಿ ಆಗುಂಡು ನಿನకు 2 ಜನ ಪಾತ್ರ 2 ಜನ ಎಂಜಿ ಪಂಪಣಕ್ಕೆ ಏನ್ಲಾ ಉಳ್ಳಾದಿಲ್ಲ ಪಾತ್ರ ಒಂದಿಪ್ಪು ಅರ್ಥ ಅಲ್ಲ ಅಪ್ಪೆ ಉಳ್ಳಾದಿ ವರ್ಮ ಮಾಗಾಣಿ ಅಪ್ಪೆ ಉಳ್ಳಾದಿಲ್ಲ ಏನ್ಲಾ ಪಾತ್ರ ಒಂದಿಪ್ಪು ಮುಲ್ಪ ಟೇಬಲ್ ಅದು ಕರಿಂದ ಬಂಡ ಎನ್ನ ಅಜ್ಜ ಓಳು ಬಾತಾರಿ ಇಂಜನಿಗೆ ಹೋತಾರಿ ಜನ ಮನ್ಪುವಾರು ಎಂಜ ಉಳ್ಳಾರು ಎಂದು ಪೂರ ಗಂಟು ಎಂಗಳು 2 ಜನ ಅಪ್ಪ ಕಪ್ಪಿರ ಅವ್ರದ್ದು ಜನ ಕಲ್ತು ಹೋಗಿತ್ತು ಏನು ಮೆಲ್ಲ ಬಾತರು ಗಿಂಡಿ ಎಳಕ ಬಾತರು ಅಪ್ಪ ಸಾಹೇಬ್ರನ್ನ ಬೋಟಲು ಸಾತಂದು ಪೋಂಡು ಅಂಜನ ಪಂಪಣ ತತ್ತೆ ಅಕ್ಕ ಪಂಪುಂಡು ಕಾರಣ ಮನ್ಪಂಡ ಕೊಡುತ್ತೆ 2 ಜನ ಬಾತರು ಇವೆಲ್ಲ ಇದ್ದಿ ಅಪ್ಪ ಏನ್ ಜಲಕ ಬಾಡ್ನ ಯಾರನ್ನ ಮಂಡ ಪೋಂಡು ಹಾಳಾಡು ಬೋಲ್ಟ್ ಹೋಗು ನಾನು ಬೋಲ್ಟ್ ಹೋಗ್ತಿ ಎಂಗಳು ಬಾತರು ಅಪ್ಪ ಉಳ್ಳಾರು ಓಳುಳ್ಳಾರು ಎಂಜುಳ್ಳಾರು ಕಟ್ಟಿಲತ್ತ ಎಂಜುಳ್ಳಾರು ಓಳುಳ್ಳಾರು ಅಂಜನ ಸೈಕಲ್ ಇಂಜನ ಪೂರ ಎಂಗಳು ಕೇಳಿದ್ದು ಕಾರಣ ಎಂಕ ಟೈಮ್ ತಿಕ್ಕೊಂಡು ಹೋಗಿ ಟೂರ್ ಬಾತರು ಅರ್ಥ ಈ ಬರ್ಪನ ದೇವರ ಅಲ್ಪ ಬಾತನೆಲ್ಲಕ್ಕನೇ ಅರಿಯಿಟ್ಟೆಲ್ಲ ಬಾತರು ಅವು ಎನ್ನ ಭಕ್ತಿ ಇದನ್ನ ಎನ್ನ ಶಕ್ತಿ ಆಗ್ತದೆ ಎನ್ನ ಮನಸ್ಸಂಜಿ ಹೋಗ್ಕೊಂಡು ಅಂಜನ ಆಯ್ತು ಒಟ್ಟಿಗೆ ಎಲ್ಲ ಹೋಗು ಅತಂದ ಎಲ್ಲ ಪಂತ ಮಾಡ್ಕೊಳ ಅವು ಒಂಜಿ ಸಂತೋಷ ಇದೆಲ್ಲ ಒಂಜಿ ಸ್ನೇಹ ಆಸೆ ಅಂಜಾದ ಅಕ್ಕನೊಟ್ಟಿಗೆ ಸೇರಿಂದ ಅಕ್ಕನೇ ಬುದ್ಧಿ ಬರ್ತೀನಿ ಅದೇ ಸತ್ಯ ಏರ್ನೊಟ್ಟಿಗೆ ಸೇರಿಂದೋ ಪರ್ಪನೊಟ್ಟಿಗೆ ಸೇರಿಂದ ಪರ್ಪನ ಬುದ್ಧಿ ಎಡ್ಡ ಜನತೊಟ್ಟಿಗೆ ಸೇರಿಂದ ಎಡ್ಡ ಬುದ್ಧಿ ಇಂದು ಮತ್ತೆ ಸತ್ಯ ಅಕ್ಕನೊಟ್ಟಿಗೆ ಸೇರಿಂದ ಅಕ್ಕನ ಬುದ್ಧಿ ಅಂಚನೆ ಇದು ಅಜ್ಜಗ ನಮ್ಮ ತುಳುನಾಡು ಅಜ್ಜಗ ಒಂಜಿ ಎತ್ತ ಬಾರಿ ಮಲ್ಲ ಕಷ್ಟನೇ ಬರಾಡು ಅಣ್ಣ ಒಂಜಿ ಲೆತ್ತಲ ಕೇನು ಅಜ್ಜ ಬಂಡಯ್ಯ ಒಟ್ಟಿಗೆ పంతు కై ముగిండు వంట ఉత్తర పంపన దైవ అతే అతే నాలెడ్జ్ ಒಂಜಿ ಚಕ್ಕುಲಿ ರಡ್ಡು ಬೀಡ ಕೊರ್ಣ ಅಂದ್ರೆ ರಡ್ಡು ಚಕ್ಕುಲಿ ಲೆಪ್ಪಣಿಗೆ ಬರ್ಪನ ದೈವ ఉంది ದಾಳ ಕೊರ್ತು ಜಿಂಡಲ್ಲ ಲೆತ್ತಂಡ ಬರ್ಪನ దాని ಏನು ಲಾಭನು ಕದಾಂಡ ಅಪಕಂಜ ಬಂಡ ಎನ್ನ ಅಜ್ಜನ ಮಹಿಮೆ ಎನ್ನ ಅಜ್ಜನತ್ತು ನಮ್ಮ ಅಜ್ಜನ ಮಹಿಮೆ ಮೊದಲ ಮಹಿಮೆ ಈ ಮಹಿಮೆನಾಗ ಹೂ ಮಗನಗಳ ಲೆಕ್ಕಬಾರ್ದು ಲೆಕ್ಕ ಮಂತಾರ ಕಾರಣ ಏನು ಮಸ್ತ್ ಮಸ್ತ್ ತೂತೆ ಮಸ್ತ್ ಮಸ್ತ್ ಕೇಂತೆ ಮಸ್ತ್ ಮಸ್ತ್ ಬಂತೆ ಅಂಜಂಡ ಅಜ್ಜನ ಉಳಾಯಿದ ಸತ್ಯಾವಸ್ಥೆ ಇದೆ ಇನ್ನು ಇಂಜಿನ ಮನೆ ತೋಜಾವು ಎಲ್ಲಂಜಿನ ಮನೆ ತೋಜಾವು ಬುಕ್ಕದಿಂದ ಮನೆ ಎನ್ನ ಅಜ್ಜನ ಕಾರುಬಾರು ಸತ್ಯ ಬಂದ್ಕೊಂಡು ಬಂದ ಇಡೀ ಜಾಗ ಇಟ್ಟುಂಡು ಎನ್ನ ಅಜ್ಜನ ಮಹಿಮೆ ಅರ್ಥಂಡ ಇಂದು ಟಿವಿಗೆ ಬೋಡಂಡ ತೂತಂಡ ತಿಕ್ಕೊಂಡು ಬಡ್ಚಿ ಯಾವ ಬಡ್ಚಿ ಅರ್ಥಂಡ ಮುತ್ತನೆ ಉಂಡು ಪೂರ ಎನ್ನ ಈ ಜಾಗ ಇಟ್ಟು ಎತ್ತು ಕಲ್ಲುಂಡು ಎತ್ತು ಜಾಗ ಎಂಜು ಆಯ್ತು ಪೂರ ಉಂಡು ಎಂಕಣ ಜನ ಅರ್ಥ ಇದು ಒಂಜಿ ಪಟ್ಟಾಳತ್ತೆ ಮಸ್ತ್ ಪಟ್ಟಾಳ ಉಂಡು ಅಂತ ಅಂಜ ಈ ಮಿಲಿಟರಿ ಚಿಲ್ಲರ ಮಿಲಿಟರಿ ಅತ್ತೆ ಪೂಜೆ ಪೂಜೆ ಪರಿಷ್ಕಾರ ದೀಪ ದೀಟುಂಡು ಪುಳ್ಳೆ ಗಾಂಡ ಅಂಡ ಏನು ಅಂದೆ ಕಾಸು ಕೊಡ್ತು ಮನ್ಪಣ ತಾಕತ್ತು ದುಂಬಿದ್ದಿ ಅರ್ಥನ ಇತ್ತ ಬೋಡಂಡ 13 ಕೊಡ್ತಾ ಕಾಸು ಕೊಡ್ತು ಮನ್ಪೋಳಿ ಅಂಜಂಡ ಅವು ಸರಿ ಅತ್ತು ಅರ್ಥನ ದುಂಬು ಮಂತನ ಸೈತನ ಬುಕ್ಕ ಬುಕ್ಕೋಜಿ ಅಂಜನತ ಚಿಕ್ಕನಗಳು ಬರೋ ಕೈ ಬಾಡಿಯ ಇಜ್ಜತ್ತ ಗರ್ಭಗುಡಿ ಬಂದ ಅಂಜನ ಅಂಜನೇ ಅತಂದ ಪ್ರತ್ಯೇಕ ದಾಳಿಜಿ ಮನ್ಪನಾಯನೇ ಮನ್ಪೋಡು ಆಯನ ಕಾಲ ಕರೀತನ ಬುಕ್ ಬೇತೈತಿ ಆತೆ ಆಪಗಂಜ ಬಂಡ ಬಂಡ ಅಜ್ಜನಗೆ ಪುಳ್ಳೆ ಕಾಂಡೆ ನೀದು ಹೊತ್ತು ಇಬ್ಬರು ಒತ್ತಿದ್ದು ಕತ್ತೊಟ್ಟಿಗೆ ಎತ್ತಿದ್ದು ಹಾಕಲೆ ಕೊಜ್ಜಿ ಭೋಜ ಮನ್ಪನೈಕಿ ಎಂಟು ಸಹಾಯಕ್ಕೆ ಜನ ಆತ ಏನೇ ಮನ್ಪಡ ಅಪ್ಪಗೊಂದು ಚೂರು ಲೇಟ್ ಆಗುತ್ತೆ ಒಂಜಿ ವರ್ಮ ಕಂಡೆ ಕೂಡ ಹಾಕ್ಬಿಟ್ಟು ಆಪಗ ಏನು ಒಂಜಿ ಬುಟ್ನ ಬೈದಲ್ಲಿ ಅರ್ಥಂಡ ಅವಳ ಒಂಜಿ ಪರಕೆನೆ ಅವು ಸ್ವಿಚ್ ಬಂಡ ಪಾಡ ಬಾಡ ಬಂದು ಬಿಟ್ಟು ಅವಾಗ ಏನು ಒಂದು ಮನಿನ ಬಂದಾದು ಬಾರು ಆಜನ ಬುಟ್ಟು ಒಂದಿಪ್ಪು ಏನು ಸಗಾಲ ಬಿಡ್ತಿ ಏನು ಮುಖ ಮಂತೊಂದಿಪ್ಪು ಅವು ದಾನಿ ಕಾರಣ ದುಂಬೆ ಏನು ಮಂತೊಂದಿತ್ತ ಮುಖ ಎಂಕ್ ಪೋರ್ತಕ್ಕೆ ತಕ್ಕ ಮಂಟಿಗೆ ಉಂಡ ಎಂಕಲ ಸಮಾಧಾನ ರಡ್ಡು ಪೂಜೆ ಅವು ದುಂಬಿ ಎಂಕ ಮಂತನ ಅಂಚ ಅವು ತಾತದ ಬುಕ್ ಒಂಜಿ ಮಾಡ್ಕೊಂಡು ಸರಿಯ ಆ ರಡ್ಡು ತಲಕ್ಕನೆ ಬಾಡು ಬುಕ್ಕ ಈ ದೀಪ ಆಗುಳನಾಕಿ ಲಕ್ಕ ದುಂಬು ಒಂಜಿ ತಿಂಗಳಿಗೆ 500 ಲೀಟರ್ ಈ ಸ್ನಾನ ಮಾಡೋದು ಇತ್ತ ಆಜಾವು
karena malah dipatah apa kunci itu riarali hati apa kain aja ande hal ada yang kayak dalam kami dari bakor pun yang keman pun akan nambah tanam yang kayak dalam kasih jadi jokla madme andu naali jokla madme andu rakala idi akan pura yedde undu yang kala yedde ಹಾಳಾತನ ಬಂದು ಕೊನೆಯರಿ ಇದು ನಂಬನ ದುಂಬು ಒಣಸಿಗೆ ಗದಿ ಇದ್ದಿ ಆತೆ ದುಂಬು ನಂಬನ ದುಂಬು ಒಣಸಿಗೆ ಗದಿ ಇದ್ದಿ ಊರತ್ತ ನಾನು ಊರಿಗೆ ಬತ್ತೆ ಅಪಗದಾನಿ ಎನ್ನ ಊರಿಗೆ ಜಾಗ ಇದೆಯಾ ಎಂಚ ಬರ್ತಾರೆ ಇಡಕ್ಕೆ ಮನಗ 13 ವರ್ಷದ ದುಂಬು ಬತ್ತಿನಾರು ಕೆಲಸ ಉಂಟಲ್ಲ 35 ವರ್ಷದ ದುಂಬು 35 ವರ್ಷದ ದುಂಬು ಇದೆ ಕೆಲಸಕ್ಕೆ ಹೋಯ್ತನ ಅಂಜನ ಓಳಾಂಡ ಒಂಜಿ ಬಾಡಿ ಊರಿಯ ಗದಿ ಇದ್ಯಾನ ಕಾರಣ ಒಂಜಿ ಜಪ್ಪಡ ಕಟ್ಟು ಕುಳ್ಕ ಬಂದು ಪಂಚಾಯತ್ ಸ್ವಲ್ಪ ಏನುಂಡು ಎಡ್ಡ ಫೋಟೋದ ಜಾಗ ದಿಕ್ಕುಂಡು ದಿಕ್ಕಿನ ಅಲ್ಪ ಬತ್ತುಂಡು 10 ರೂಪಾಯಿ ನಮ್ಗುಂಡು ಇದು ಯಾವ್ದು ಬೆಲೆ ಬಂತಂತ ಸರ್ ಬರ್ಗಾಸ ಬೇರೆ ಮರಕ ಬೆಲೆ ಅದು ತಿಂಬರ್ದ ಬೇರೆ ಬಂದಿದೆ ನಾನು ತಿಂಬರ್ದ ಮಗತೆ ಬತ್ತೀರಿ ಆಯ ಮರ ಕೊಂಡು ಬತ್ತು ಇದು ಎಂಗನ ಸ್ವಭಾವದ ಗುಣ ಬಿಡೋಡ್ಸಿ ಅವು ಮಂಟೋದೆ ಹೋಗಿ ಬಂದು ಆಯ ಮಂಟೋದು ಉಂಟಾವು ಅಲ್ಲ ಮರಕ ಬೇರೆ ಮಂಪು 10 ರೂಪಾಯಿ ಮಂಪು ಅಕ್ಕಳ ಬಡದಿ ಜೋಕಳನ್ನ ತೂಕೊಂಡು ಅಂದ ಕಾರಂಜ ಒಡ್ಡ ಅವು ಎಂಗಳನ್ನ ಕಾಸ ಬತ್ತ ಅವಾಗ ಐಟು ಉಂಚಾಂಡಲ್ಲ ಇಪ್ಪಾಡ ಅಂಜನ ಪರ ಅಂಜಾತದ ದೇವರ ತೊಂದರೆ ನಮ್ಮದು ಅನ್ಯಾಯ ಬರ್ತನ ಮಾತ್ರ ದೇವರಿಗೂ ತೊಂದರೆ ನಮ್ಮ ಸೀದ ಇತ್ತಿಂದ ಅಕ್ಕಳ ಸೀದನೇ ಉಂಟು ಅಕ್ಕಳ ದೊಂಗೂಡ ಅಂಡ ನಮ್ಮ ಅಕ್ಕನ ಬೇರೆ ಮಂತದ್ದು ಅಕ್ಕಳ ದೊಂಗುಣ ಅಂದತಿ ಎನ್ನ ಲೆಕ್ಕಾಚಾರ ಈತೆ ಕಾರಣ ಏನು ನಂಬುತ್ತೆ ಎಂಕ್ ದಾಳ ಕಮ್ಮಿ ಏತೋ ಜನಕಲ ಕಡ ಕೂಡ ಪಂತೆ ದಾಳಾತಿ ನುಣದ ಕಡ ಕೂಡ ಪಂಪನಕ್ಕಳು ಪನ್ನಡು ಅಕ್ಕಳೇ ತೂವಾಡು ಅರ್ಥ ಅಲ್ಲ ಎಂತ ಹಿಡಿದಲ್ಲ ಬೇಜಾರು ಕಾರಣ ಏರ್ನಲ್ಲ ದೂಟು ಪಾತೆರುಜಿ ಎಂಜ ಒಂದ ಪಾತೆರ ಅಗತ್ಯ ಇದ್ದಿ ಕಸಿಂ ಸಾಬ್ರೆ ಯಾನಿಡ ಪಾತ್ರದುಪ್ಪನಾಗ ಕೋಡೆ ಯಾನಿಡ ಪಾತೆರ್ನಾಗ ಕೆಲವು ವಿಚಾರ ಪಂಡಾರ ಅಜ್ಜನ ವಿಷಯ ಇರಗು ಅಗಾಧವಾಯಿನಂಚಿನ ಜ್ಞಾನ ಉಂಡಾಯ್ತ ಬಗ್ಗೆ ಬಾರಿ ಪೊರ್ಲುದ ಪಾತ್ರ ಪಂಡ ಅಂಚಿನ ಮಂತ್ರ ದೇವತೆ ಅಪ್ಪ ಯಾವುದು ಪಡು ಕಲ್ಲುಟ್ಟಿ ಅಪ್ಪ ಅಪ್ಪನಕಲ ಬಗ್ಗೆ ಉಳ್ಳಾಳದಿ ಅಲ್ಪ ಉಂಡು ದುರ್ಗಾವರಿ ಮೈಸೂರು ದೇವಿ ಅಂಜಿಗೆ ಇತ್ತುಂಡಲ್ಲ ಮುಲ್ಪ ಕಟ್ಟಿಲಪ್ಪೆ ಕಟ್ಟಿಲಪ್ಪೆ ಬರುವಂಡ ನಡಸು ಬರ್ಪನತ್ತು ಬೇರೆ ಮೀಟು ಬರ್ಕೊಂಡು ಅಂಜನ ಒಂದು ಹೆಜ್ಜೆ ಪದ್ಧತಿ ಒಂದತ್ತು ಅಂಜನ ನಮ್ಮ ಬಾಪನವರದ ಅಪ್ಪೆ ಬರು ಅಕ್ಕಳಿಗೆ ಕೂಡ ಮರ್ಯಾದೆ ಕೊಟ್ಟು ಪಾತೇರು ಏನು ಎಂದುಕೊಂಡ ಮಂದರದ ಅಪ್ಪ ವತ್ತನ ಮರ್ಯಾದೆ ಕೊಟ್ಟು ಪಾತೇರು ಅಂಜನ ಪ್ರತಿಯೊಂದಿಗಳ ಮರ್ಯಾದೆ ಕೊಡಂದ ನಮ್ಮ ಪಾತೇರಿಗೆ ಅತ್ತೆ ಉಳ್ಳಾದಿ பொருளிட்டு நாள் பாத்திருக்கா எங்களை ஈர்நாள் பாத்திர ಖುಷಿಯಾಗುಂಡು ಪಂಚ ಸಂತೋಷ ಬರ್ಕೊಂಡು ಆದಿ ಮಾಯ ಸಮೀದ ನಮ್ಮ ಈ ಮಣ್ಣಿಟ್ಟು ಬರೋದು ಏನೇ ಲೆಪ್ಪುಂಡು ಅಪಕ ಒಂದು ಏನು ಈ ಮಣ್ಣಿಟ್ಟು ಬರ್ಪನ ಅತ್ತೆ ಅತ್ತು ಅಂಜಾಡ ಈರಲ್ಲಿ ಎತ್ತುತ್ತೆ ಏನು ಬೈದಿ ಜಂಡ ಈರೆಗೆ ಬೇನೆ ಹಾಕೊಂಡು ಅಂಜಾತಿನ ಬರ್ಪೆ ಬಲ್ಲೆ ಅಪ್ಪೆ ನಮ್ಮ ಚೂರು ಪಾತಿರ್ಕ ಈರ್ನಾள் ಪಾತ್ರ ಇಂಕ ಆಸೆ ಹಾಕೊಂಡು ಅನ್ಕೊಂಡು ಅದು பொருளிட்டு பாத்திர ಆ ಪಾತ್ರ ಕೇಳೋಡು ಮನುಷ್ಯರು ಅಂಜನ ಕಟ್ಟಿಲ ಬವನು ಏನು ರಾಯಿಗಳು ಎಪ್ಪನ ಇರು ಎಂಗಳ ಬಾಪುಜಿ ಬಾಲೆ ಅಪ್ಪ ನೂರು ಚೂರು ಪಾತಿರ್ಕ 4 ಪಾತಿರ್ಕ ಎಂಜಿನ ನೆಟ್ಟು ನಮ್ಮ ಪಾತಿರ್ ಇದು ದಾಣಿ ಪನ್ನೊಂಡ ಕೇಳಿಜಿ ಬರೋಡ ಬಲೆ ಅತ್ತೆ ಅಂಜನ ಅತ್ತ ಕುಳ್ಳತ್ತು ಪಾತಿರು ಅಪ್ಪನ ಕಣ್ಣು ತೂತುಂಡ ಪೋಟಿ ಬಲ್ಪು ಏರು ಕಟ್ಟಿಲ ಈ ಅಪ್ಪೆ ಬತ್ತುಂಡಾಳ ಏನು ಒಂಜಿ ಪಾತ್ರೆ ಎಂದು ಬಂಡ ಏನು ಏರ್ನಳ ದೂರ ನತ್ತಿ ಎಂಕು ದೂರತು ಲಾಭದಾಳ ಬುಡ್ಚಿ ಏರ್ನಳ ಕಾಸುದಾಳ ಬುಡ್ಚಿ ದೇವರದ ಇಟ್ಟು ಎಂಕು ದೇವರದ ಇಟ್ಟು ದೇವರ ಕೊರಪನ ಕಾಸು ಇನ್ನೆರಡು ಮಿತ್ತು ಕಾಸು ಕೂಡ ಇದ್ದಿ ಹಿಂದೆ ಬಂಗಾರದ ಕಟ್ಟೈತಿ ನನಗೆ ಕಾಸು ಓಡೆ ಕೊಡ್ತಿದ್ದೆ ಹಿಂಗ ನಮ್ಮ ಕ್ಷೇತ್ರಕ್ಕೆ ಬರ್ತದೆ ಹಸರದೀಪೇರ ಒಂದು ಹಸರದೀಪನ ಬರೋದು ಚಕ್ಕಲಿ ಬರೋದಿಪ್ಪು ಬೆಚ್ಚರ ಬಜ್ಜಿ ಬರೋದಿಪ್ಪು ಅವು ಪುರಾಂಜ ಬಾಪದಗಳಿಗೆ ಎತ್ತು ಬರ್ಕೊಂಡು ಕುಪ್ಪಿ ಮಾತಾಡ್ಕೊಪ್ಪುಜಿ ಕುಪ್ಪಿ ಬರ್ತೀನಿ ನಮ್ಮ ರೂಪಕ್ಕೆ ತುಂಬೋಡವು ಅಜ್ಜಗೆ ಭಾರಿ ಇಷ್ಟ ಅಲ್ಪ ನೀರು ಅಲ್ಪ ಬುಕ್ಕ ಒಪ್ಪ ಮಂತು ಇಲ್ಲಿ 2 ಬೊಟ್ಟ 3 ತನ ಕೊರತು ತಿತ್ತು ಬಾಡ್ತನ ಬುಕ್ಕ ಎರೆ ಗಂಡ ಅದೇ ಕಾಸಿಗೆ ಮಾರು ದಾಯಿ ಕಾರಣ ಬಂಡ ಒಂದು ಫ್ರೀ ಆತು ಕೊಡ್ತಂಡ ಎಂಕ್ ಮಗ್ನ ಉಂಡು ಎಂಕ್ ಊದುಬತ್ತಿ ಬತ್ತಿ ಕಟ್ಟು ಎಣ್ಣೆ ಪೂರ ಬರೋದು ಇಂದು 2,000 ಸಿಕ್ಕಿಲ್ಲ 2,000 ಅವು ಬತ್ತಂಡ ಅವು ಓರಿ ಉಂಡು ಅರ್ಥ ಅಲ್ಲ ಅದನ್ನ ಎಂದು ಕೊಡ್ಬಿಟ್ಟು ಇಂದು ಕಾಸಿಗೂ ಕೊಡ್ತಾರೆ ಫ್ರೀ ಕೊಡ್ತೀವಿ ಅದು ಫ್ರೀ ಕೊಡ್ತಂಡ ಬುಕ್ಕ ಎಳ್ಳೆಲ್ಲ ಬರು ಫ್ರೀ ಕೊಡ್ತೀವಿ ಜಂಡ ಅಂಜು ಹೋತು ಬಂದು ಬುಡ್ಚಾಗನ ಬಂದು ಇವೆಂಡ ಹಾಕಿಗೆ ನೋಡು ಅಜ್ಜಗೆ ಭಾರಿ ಇಷ್ಟ ಕಾಟ್ರ್ ಬೊಕ್ಕ ಬೀಡ ಚಕ್ಕುಲಿ ದಾದ ಬಿರುಂಜಿದಾದ ಪಂಡರೆ ಕಾಟ್ರ್ ಬೀಡ ಚಕ್ಕುಲಿ ಬೊಕ್ಕದಾದ ಇಷ್ಟ ಅಜ್ಜಗೆ ಕಲಿ ಅಕ್ಕಳಿಗೆ ಆಸೆ ಇಂಜನ ಪೂರ ದುಂಬದ ದೈವದ ಅಂಡಲ ಮನುಷ್ಯನಾಥ ಪುಟ್ಟದ ದೈವ ಆತನಂತ ಅಪಕ ಅಕ್ಕಳಿಗೆ ಕೊಂಚ ಆಸೆ ಉಂಡತ್ತ ದುಂಬು ಎಂಕುಲು ಎಲ್ಲಿ ಒಪ್ಪುನಾಗ ಅಜ್ಜನ ಆರಾಧನೆ ಮನ್ಪುನ ಬನ್ನಾಗ ಎಂಕುಲು ಒಂಜಿ ಇಲ್ಲದ ಎದುರು ತುಳಸಿ ಕಟ್ಟೆಗೆ ಒಂಜಿ ಮನೆದಿದ್ದು ಮನೆಟ್ಟು ನಮ್ಮ ಒಂಜಿ ಬಚ್ಚಿರದಿದ್ದು ಐಟ್ ಕೊಂಚ ಬೀಡ ಅವೆ ಅಲ್ಪ ಒಂಜಿ ಚಕ್ಕುಲಿ ದುಂಬೆಲ್ಲ ಕಟ್ಟಿ ಇಚ್ಚಲ್ಲಿ ಅಂಜನ ದುಂಬೆಲ್ಲ ಕಟ್ಟಿ ಹೋಗ್ತು ಇತ್ತ ಸಮೋಸ ಕಟ್ಟಿ ಹೋಯ್ತಲ್ಲಿ ಅರ್ಥಂಡ ಅವಾಗ ದುಂಬಿ ಅಜ್ಜನ ಪುದಾರಿ ಇದ್ದಿ ಉಂಡು ಕುತ್ತಾರ ಬಲಾವಡ ಅಜ್ಜ ಆ ರೀತಿ ಉಂಡು ಬಂದು ಬಂದ್ಪಣ ಉಂಡು ಅಂಜನ ಒಂಜಿ
20 ವರ್ಷ 25 ವರ್ಷದ ಇಂಚಿಗೆ ಅಜ್ಜನ ಮಹಿಮೆ ತೋಜಾರು ಅಪ್ಪಕ ಅಜ್ಜನ ಕಾಲ ಬೈದಲ್ಲಿ ಕಲಿಯುಗ ಈ ಪೋರ್ಸ್ಕೊಂಡು ಬರೋಡೆ ಬತ್ತಿಗಿಂದ ಅನ್ಯಾಯ ಅಕ್ರಮ ಜಾಸ್ತಿ ಆಗೋದು ಆ ಅನ್ಯಾಯ ಅಕ್ರಮ ಬರಾಂದಿತ್ತೇರೇನೇ ದೈವನ ಕಲೆಗಾರನಿಗೆ ಇತ್ತ ಜಾಸ್ತಿ ಆಗೋದು ಅದಕ್ಕಿಂತ ಶನಿ ದೇವರು ಸೂರ್ಯ ಭಗವಾನ ಜೋಕರು ಶನೀಶ್ವರ ಇನ್ನು ವರ ಇಂದುಕ ಕೊರಗಜ್ಜ ಅಂಜನೆ ಬಂಟುಂಡು ಅವ ಮುಖ ತನಿಯ ಬಂಟುಂಡು ಬುಕ್ಕ ನೀಜ ಬಂಟುಂಡು ಇಂಜನ ಪೂರ ಒಂದೊಂದು ಊರು ಒಂದೊಂದು ಕಟ್ಟಾತು ಬರ್ತದೆ ಅಜ್ಜನ ಮಹಿಮನೆ ಇತ್ತ ಪಿದಾಯಿ ಬಾರ್ದು ಅಂಜಾತು ರಂಬ ರೊಟ್ಟಿ ಮಾಡಿ ಅಜ್ಜನ ಮಹಿಮೆ ಕಲಿಯುಗ ಪುರುಷನತ್ತಿ ಶನೀಶ್ವರನತ್ತಿ ಶನಿ ಇತ್ತನೆಯಿಂದ ಇದ್ದಿಂದ ಒಂದು ತೋಜಾವಡೆ ಅವು ತೋಜಾವ ಒಂದು ಹೋಪುಂಡು ಕಾರಣ ದೈವ ಕಲೆ ದೈವ ನಿಶ್ಚಯ ಏರೆಗಳ ತಡ ಬನ್ನಿರ ಅಕ್ಕಳ ಆಟ ಅಕ್ಕಳ ಆಡಾಡು ನಂಗೆ ತೀರ್ನ ನಮ್ಮ ಕೇಣಕ ಕೊರ್ತಂಡ ಕೊರಡು ಕೊರ್ತಿಗೆ ಇಪ್ಪಾಡು ಅದೇ ನಂಗೆ ಕೇಣನ ಅಧಿಕಾರ ನಂಗೆ ಕೊರಪನಡ ಕೊರನ ಅಕ್ಕಳ ಅಧಿಕಾರ ಬೋಡಾಂಡ ಕೊರಾಡು ಚಿಲ್ಲ ದೀಡಾಡು ಅದೇ ಅದೇ ನಮ್ಮ ಅದೇ ಅಂಚ ಐತೆ 14 ವರ್ಷದ నుంచి ಆರಾಧನೆ ಮಾಡ್ಕೊಂಡು ಬರೋದಲ್ಲ ಮಸ್ತ್ 14 ವರ್ಷದ ಇಂಜನೆ ನಾನಾ 14 ವರ್ಷದ ನಮ್ಮ ಇಪ್ಪುಜಿ ಒಂದು 2-3 ವರ್ಷ ತೂಕ ಎನ್ನ ರಿಕಾರ್ಡ್ ಮೇರೆಗಳ ಕೊಡ್ತೀವಿ ಬತ್ತಲ್ಲ ಬುಡುಪಣ ಜನ ಈರು ಕೊಡ್ದು ಹೋಗ್ಪಣ ಜನ ಬೇತೆ ಅದ ಅವಾಗ ಈ ಆಯಸ್ಸಿಗೆ ಡಿಮ್ಯಾಂಡ್ ಮಾಡ್ತಾರೆ ಆಪು ಪಾತೆಟ್ಟು ಹೋಗು ಇದನ್ನ ನಡ್ದು ಹೋಗ್ಬೋದು ಇದನ್ನ ಹೋಗ್ಬೋದು ಅವಾಗ ನಮ್ಮ ಆಯಸ್ಸಿನ ಬೆಲೆ ಜೀವ ಇಪ್ಪನ ಬರ್ತದೆ ಕಾಶಿ ಸಾಯಿ ಬರ್ಬಾರ್ದು ಗಾಳಿ ಬೋಲ್ತಾರೆ ಮುಖ ಪೂಣನ ತುಂಬಿಯ ಅವಾಗನೇ ಬೇಡ ಆತ ಮುಂಟ ವಾಸನೆ ಬೇಲ್ ಭಾಷೆ ಗಾಳಿ ಬುಕ್ ಬೇಲ್ ಭಾಷೆ ಪುನಃ ಬೇಗ ಕೊಂಡು ಎಂದ ಮರ ವಾಸನೆ ಬರ್ಕೊಂಡು ಬೇಗ ಒಂದು ಕೊಂಡ್ಕ ಅಕ್ಕ ಹಿಂಗೆ ಅರ್ಥ ಮನುಷ್ಯರು ಪಡಿಸಿ ಅವಾಗ ನಿಮ್ಗೆ ಇಂಜಿನ ಬೆಲೆ ಉಂಟು ಇಂಜಿನ ಪುಣ್ಯ ಮಂತ್ರ ಬೇರೆ ಲಾಭ ದಿಕ್ಕಿನ ದಿಕ್ಕು ಅದನ್ನು ಬೇಟ ದಿಕ್ಕುಜಿ ಒಂಜಿ ಏನು ಕಲ್ತನ ಆತಿ ಈ 25 ವಯಸ್ಸು ಕಷ್ಟ ಸುಖ ಪೂರ ತಿಂತಿ ಈ ಊರಿಗೆ ಬತ್ತೆ ಊರಿಗೆ ಬತ್ತನಲ್ಲ ಒಂಟೆ ಪೂರ ಕಷ್ಟ ತಿಂತೆ ಕಾಣಿರುವ 7 ಮುಟ್ಟ ಗರ್ಗದ ಬೇರೆ ಮಂಟದ್ದು ಆ ಕಾಸು ಒಂದ್ಸ ಮಂತೊಂದು ಇತ್ತೆ ಅಂಜಲ್ಲ ಬೊಕ್ಕ ಮುಕ್ಕಳ ನಂಬತ್ರ ಬೊಕ್ಕ ಕಷ್ಟ ಬುಡ್ಡುಗಟ್ಟೆ ಹೋಯ್ತು ಕಾರುಂಡು ಹೋಯ್ತು ಪೋತುಂಡು ಬಂದು ನಂಗೆ ಗೊತ್ತು ಅವಾಗ ಇತ್ತು ಬೋಡು ಬಂತು ಮಸ್ತ್ ಜನಗಳು ಆಸೆ ಮನಸ್ಸು ಏನ್ ಮಾತ್ರ ಕೊಡ್ತೀವಿ ನಂಬತ್ತನ ಮಾರಿಯರ ಆ ಪೂಜಿ ಅವು ಕೊರ್ಪೂಜಿ ಅವು ಅಂತ ಇಷ್ಟೆಲ್ಲ ಕೇಳೊಂದು ಜನಗಳು ಕೊರ್ಪಾರ ಸಾಯ್ಬರ ಕೊರ್ಪಾರ ಇದೀನ ತಾರಾಯ ಕೊರಿಯರೆ ಇದೀನ ತಾರಾಯ ಗೊತ್ತಿದೆ ಈರಂಜಿ ಕೊನಡೆ ಈರಂಜಿ ಎಂಜ ಕೊರ್ಪಿನಿ ಏನು ನಕ್ಕಳು ಎಂಜಗೆ ಏನು ಅಪಕಂತ ಬಂದ ಇನ್ನೆಟ್ಟು ಕಾಸು ಮಾಡ್ತೀರ ನಿಂತ ಸತ್ಯ ಆಗುತ್ತೆ ಕಾಸಿಗೆ ಫುಲ್ ಪವರು ಅಜ್ಜನ ಇತ್ತಿನಲ್ಪ ಅಜ್ಜನ ಬೆಟ್ಟಿಗೆಟ್ಟು ಫುಲ್ ಇತ್ತು ಅಕ್ಕನ ಪೆಟ್ಟಿಗೆಟ್ಟು దానికి కారణం ఉండ ఇంత కాసం అంటున్నాయి భర్తనకలు కై ముగిట పాడు చేనకలు పాడు ఇంజన పాడునైతే 4-5 ಜನ ಸೇರ್ತು ಮಲ್ಲ ಗೌಜಿ ಮನ್ಪೊಳ್ಳಿ ಕಂಡಾವಟ ಮನ್ಪೊಳ್ಳಿ ಊರು ಇಡೀ ಒದ್ನಿಗೆ ಮನ್ಪೊಳ್ಳಿ ಇಂಜನ ಬರೋ ಲಾಭ ದಿಕ್ಕು ಐಕು ಬೋಡ ಆದಿ ಅತಂದ ಬೊಕ್ಕ ಎಲ್ಲರೂ ನಂಬತ್ತು ಈರೆಗೆ ದನಿ ಬಾಯಿ ಬಂಗ ಅದ ಈರಿನ ಕಾಸು ನಿನ್ ಕೊಡ್ತಿಲ್ಲ ಈರೆಗೆ ನಷ್ಟದ ಇತ್ತ ಯಾನಿಡ ಕೇನೋಡು ಕಾಸಿಂ ಸಾಬ್ರೆ ಇರು ಪನ್ನ ಪಾತ್ರ ನನಗೆ ನಿಜವಲ್ಲ ಇತ್ತವೆ ಕೆಲವು ಜನ ಕಾಸು ಮಲ್ಪೇರು ವಿಚಾರ ಪ್ರತಿ ಒಂದು ಮನ್ಪರಂಚಿನ ವಿಚಾರ ಅಂದ್ರೆ ಒಂದು ಜನಕ್ಕೆ ದುರಾಸೆ ಮಾಡ್ಕೊಂಡು ಅರ್ಧಂಡ 16 ವರ್ಷ ತೂತನ ಈ ಮಣ್ಣು ಟೆನ್ ಅಜ್ಜನ ಈ ಜಾಗ ಇಟ್ಟು ಅಂಜನ ಮಿನಿ ರೂಟ್ ಉಂಡ ಇದಿಲ್ಲ ಅಂಜನ ಮಿನಿ ಒಂಜಿ ಅದಿಮೋಹ ಇತ್ತುಂಡ ಕೋಟಾನ ಕೋಟಿ ಮಂದಿ ಪೋಯನ್ ಎನ್ನ ಅಜ್ಜನೆ ಮಾಡ್ಕೊಂಡು ಎನ್ನ ಕುಟುಂಬಕ್ಕೆ ಬುದ್ಧಿ ಇದ್ದಿ ಏತು ಕೊಡ್ತಂಡಲ್ಲ ತಿನ್ನಿಯರ ಯೋಗ ಇದ್ದಿ ಅವಾಗ ಎನ್ನ ದೂರದ ಪ್ರಜನೆ ಎಂಟು ಬುದ್ಧಿ ಕಮ್ಮಿ ಅನ್ನ ಎಂಟು ಸಮುದಾಯ ಅಂಚಾತಿ ಜನಗಳಿಗೆ ಆಯ್ತ ಬಾರದಿದ್ದಿ ಆಯ್ತು ಎಂಜಿನ ಮನ್ಪುಡು ಬಂತು ಗೊತ್ತಿದ್ದಿ ಎಂಜ ಪರಕ್ಕ ಪನ್ನೋಡು ಹೊರ ಬುಡ್ದು ಪೂರ ಫ್ರೀ ಆತಂದು ಮುಂದೆ ಏನು ಎರಡ ಅವತ್ತಲ್ಲ ಇಳುಗಳ ಉಂಟು ಕಾಯಿಗೆ ಮನುಷ್ಯರು ಬರ್ತೀನಿ ಎಂಜಿನ ಬರ್ತೀನಿ ಪೋಡು ಬಂದ್ಕೊಂಡು ಫಸ್ಟ್ ಕನ್ನಡ ಆವಾಗ ನಾಚಿಗೆ ಆಗ್ಬೋದು ಬರಿಯಾರೆ ಬೇಗ ಗಂಟೆ ಕೊಡ್ಕೊಂಡು ವಾಪಸ್ ಇಲ್ಲಿಗೆ ಗೊತ್ತು 100 ಅಪ್ಪಗ ದುಂಬು ಫಸ್ಟ್ ಅಪ್ಪಗ ಮುಕ್ಕಳು ಮುಲ್ಪ ಉಂಟು ಬಂದು ಸಾಯ್ಬರೇ ಚೂರು ಬಲೆ ಗಂಡ ಬಲೆ ಅಪ್ಪಗ ಏನು ಈ ಮನುಷ್ಯರು ದಾಯಕ್ಕೆ ಬರ್ತೀನಿ ತುಳಿದ್ರೆ ಎಂಜಿನ ಉಂಡು ಎಂಜಿನ ಇಕ್ಕಿ ಬರ್ತೀನಿ ಬುಕ್ಕ ಜನಕರು ಜಾಸ್ತಿ ಆಸಿ ಬರಿಯಾರ ಕೊಡುವಾಗ ಆತಕ ಮುಟ್ಟ ಕಾಸು ಪಾಡು ಅಂಜ ಸಾಯ್ಬರ ಡೆಬ್ಬಿಟ್ ಅಪ್ಪಗಂದು ಕಾಸು ಮಾಡ್ತಾನ ದೈವ ಎನ್ನ ಬುದ್ಧಿ ಹೋಗ್ತೀನಿ ತಗೊಂಡು ಬುಡಿಯರಲ್ಲಿ ಬನ್ನಿ ನಮ್ಮ ಹೋಗು ನಾನು ಮೊನ್ನೆ ಕಾಸು ಬರ್ಕೊಡತ್ತಿ ಪಕ್ಕ ಕಾಸು ಬರ್ಕೊಂಡು ಮುಖಂಡು ಒಂದೆಂಜಿ ಒಂದಿಯರಗಳ ಕೊಡಿಯರ ಬಂದಿ ನಮ್ಮ ನಂಬತ್ತನ್ನು ನಂಗೆ ಪಡಿಯರ್ ನಡಗು ಪಂಚ ಅಂಜನ ಉಂಟ ಎನ್ನ ಅಜ್ಜನಕ್ಕೆ ಏನಾರ ಮಸ್ತ್ ಜನಗಳು ಬೈದ್ರು ಮಾತ್ರ ಮಾಡ್ತೀವಿ
ಎನ್ನ ಅಜ್ಜನಿಗೆ ಪೆರ್ತಿ ಈಸಿ ಅಂಜನ ಕೇಳಿಟ್ಟಿಲ್ಲ ತಪ್ಪಿದ್ದೇತ ಸಾಹೇಬರ ಬುಡ್ದು ಕೊಡ್ತಾನೆ ಬಂದ ಸಾಹೇಬರ ಹೊಡೆ ಹೋಗ್ತೀನಿ ಎನ್ನಿಲ್ಲಿನ ಇಂಜಿನ ಮಂಕುವಾರಿ ಇಟ್ಟದ ಕಾಲಡ್ ನಮ್ಮ ಶಕ್ತಿಲೇನು ದೈವ ಶಕ್ತಿಲೇನು ಒಂಚೂರು ಪ್ರಶ್ನೆ ಮಾಡ್ಕೊಳಕ್ಲು ಬರ್ಪೇರು ಪನಗ ಅವೇನೊಂಚೂರು ಬೇತೆ ವೇಟ್ ಪ್ರಶ್ನೆ ಮಾಡ್ಕೊಳಕ್ಲೇನು ಅನ್ಪನಕಲು ಪನ್ನಾಡು ಮನ್ಪನಕಲು ಮನ್ಪಾಡು ಎಂಕ್ ದಾಳ ತೊಂದರೆ ಇದೆ ಎನ್ನ ಅಜ್ಜ ಎನ್ನ ಕಾಪನು ಎನ್ನ ಅಜ್ಜಿ ಏನು ನಂಬುದನ ದೈವ ಅವು ನಿಶ್ಚಿತನ ಎಂಗನ ದೈವ ಅವಳು ಈ ದೈವ ಅವಳು ನನಗೆ ದೈವನ ಪೂರ ದೈವನೇ ಅದ ಅಕ್ಕಳು ಕಾಪಾಡು ನಂಗೆ ದಾಳ ಇದ್ದೀನಿ ನಮ್ಮ ಎಲ್ಲೆ ಪೋಪನಕ್ಕಳು ಅಕ್ಕಳು ಪೋಪಿಗೆ ನೂತನ ಇಪ್ಪು ನಕ್ಕಳು ಅರ್ಥಾಂಗ ಅಕ್ಕಳಿಗೆ ತುಗಿಯರ ತೀರಿಂದ ಅಕ್ಕಳು ಬಂಡುಲತಿ ಕೊಳಗು ಏನು ತುಪ್ಪ ಏನು ಈ ಮನ್ಪಾದಗಳು ಏನು ತುಪ್ಪ ಎನ್ನ ಕುಟುಂಬದ ಒಂಜಿ ಚೂರು ಒಂಜಿ ಪೋಡಸಲು ಹಾಕಂಡ ಎಂಗಳು ಮನ್ಪನ ಬೇರೆ ದೂರ ಅನ್ಕೊಂಡು ಎನ್ನ ಅಜ್ಜಿ ಆ ಪಾತ್ರೆ ಎನ್ನಲ್ಲಿ ಕೊಟ್ಟು ವ್ಯಾಪಕದ ಮರಪೂಜಿ ಏನಿಲ್ಲತ್ತ ದಯಗೆ ಬೋಡನ ನಂಟು ಎನ್ನ ಕುಟುಂಬ ಕುಜ್ಜಿ ಬೇನೆ ಹೊತ್ತನ್ನು ಬಂದು ಬಂದ ಎಂಗಳು ತುಪ್ಪ ಏನೇ ಉಂಟು ನಲ್ಪರ್ತು ಏತೇ ಮುಳ್ಳಾವಡು ಎಲ್ಲಿ ಅವಡು ಮುಳ್ಪರ್ತು ಮುಲ್ಪ ಎನ್ನ ಈ ಅಜ್ಜನಾಣಗೂ ಸತ್ಯ ಏನು ಉರಿಯೇ ಅಲ್ಪ ಪೂರ್ತಿ ಬಣ್ಣು ಮುಲ್ಪ ಮೀಟು ಹೊತ್ತನ ಕಲ್ಲುತ್ತಿ ಅಪ್ಪನ ಅಲ್ಪ ಮಾಟಕ ಬೈದನಿಗೆ ಶಕ್ತಿ ಜಾಸ್ತಿ ಅಪ್ಪಕ ಅವು ತುಳಾರ ಇರಿಸು ಮಾಡು ಆತಗ ಏನು ಬಂತು ಅಜ್ಜ ಕಂಡಾವಟ್ಟೆ ಅಂಬರ ಬುದ್ಧೋಜಿಂದು ಕೈಗಡ್ಗಟ್ಟೆ ಕೂಡಲೇ ಎನ್ನಜ್ಜ ಕೈಗಡ್ಗಟ್ಟು ಅರ್ಥಲ್ಲ ನೆಕ್ ಬಳ್ಳ ಬುಡ್ಚಿ ಎಂಕ್ ಬಳ್ಳ ಬುಡ್ಚಿ ಒಯ್ಕಿಲ ಎಂಕ್ ಎನ್ನ ಪಾತ್ರೆ ಓಳು ಉಂಟು ಪಣ್ಣುಂಡಲ್ಲ ಪಾತ್ರೆನೆ ಟೈಮ್ ಪಂತು ಏನು ಬೇರೆ ಮಾಡ್ಕೊಂಡು ಟೈಮ್ ಪಂತು ಕಾರಣ ಒಂಜಿ ಗಳಿಗೆ ಒಂಜಿ ಪೊರ್ತು ಎಂಕ ಎನ್ನ ಬಾಯಿ ಎಂಜ ಬರ್ಕೊಂಡು ಅಂಜನೇ ಅವು ಎನ್ನ ಅಜ್ಜ ಐಕೆ ತಕ್ಕ ಉಂಟು ಅಂಜ ಅವು ದಾನಿ ಬಂಡ ಎನ್ನ ಅಜ್ಜನಿಗೆ ಎನ್ನ ಮುಡಿಯರ್ಲಾಪುಜಿ ಅಜ್ಜನ ಎಂಕ ಮುಡಿಯರ್ಲಾಪುಜಿ ಎಲ್ಲ ಮೋಕೇಟು ಬೈದನ ಅಜ್ಜೆ ಏರ್ಲ ಗದಿ ಇದೆ ಅಲ್ಲ ಏನು ನಂಬುತ್ತನ ಅಜ್ಜಿ ಆ ಅಜ್ಜನ ಕಲೆಗಾರನಿಗೆ ಎಂಟು ತೋಜಿದೆ ಅವಡು ಎನ್ನ ನಾಳೆ ದೇವದ ಅಕ್ಕಳ ನಾಂಡಲ್ಲ ಏನೆಲ್ಲ ಎತ್ತು ಬೈದನ ಹತ್ತಿ ಉಕ್ಕಳನೊಟ್ಟಿಗೆ ಇತ್ತು ಅಂಜಾಂಡ ಎನ್ನ ಅಜ್ಜೆ ಎನ್ನ ಈ ನಂಬುಡಿಯ ಇಬ್ಬರಿಗೆ ನಂಬುದು ಹೆಂಗ್ ಬೋಡ ಈ ಅಮ್ಮ ಕೊಡು ಹೆಂಗ್ ಬೇಟೆಯಲ್ಲ ಬುಡ್ಕಿ ಬಂತನ ಅಜ್ಜಿ ಅರ್ಥಾಂಗ ಆ ಮೋಕೆ ಅಕ್ಕಳಿಗಳ ಒಂದು ಆ ಸ್ನೇಹ ಎಂಕಲ ಅರ್ಥಾಂಗ ಅಯ್ಯ ಅಪ್ಪಕ ಒಂಜಿ ಪಾತ್ರ ಕೊರತೆ ಅಂಜ ಅಜ್ಜ ಕಷ್ಟ ಅಂಡಲ ಸುಖಂಡಲ ಹಿರಿ ಎಂಕಳ ಕುಟುಂಬ ಆತು ಕುಡಿದೆ ಅಪ್ಪಕ ಕೂಡ ಹಾಕುದು ಒಂದು ಏನು ಇತ್ತ ಆ ಪಾತ್ರ ಇತ್ತ ಅಕ್ಕಳ ತೆರಿಪಾತು ತೋಜಾತು ದರ್ಶನ ನೆಟ್ಟು ಸೇವಿಡು ಇರ ಗೊತ್ತಾ ನೀ ದರ್ಶನ ಅದೇ ಅಜ್ಜ ನಂಬೋಡೆ ಪನ್ಪುನ ಅಂಜನ ಬತ್ತನ ಬೊಕ್ಕ ನಂಬೋಡ ಹೊರತು ಬತ್ತಂದ್ರೆ ನಂಬು ಆಯ್ದು ಬೊಕ್ಕ ಒಂಜಿ ತೆರಿಯರ ಸುಗಾಂಡು ಬೊಕ್ಕ ಅಜ್ಜರು ಬನ್ಕೊಂಡು ಅರಿ ಬಾಳ್ತುಳ ಸಂಚೆ ಬತ್ತನ ಅರಿ ಬಾಳ್ತುಳ ಈ ಒಟ್ರಾಜಿ ಪನ್ನೊಂಡ ಮನುಷ್ಯರಿಗೆ ನಂಬಿಕೆ ಬರ್ಬೋದು ಅಪಗ ಈ ಒಂದು ಅರಿ ಬಾಳು ಏನು ಪಾಂತಾವತ್ತ ಈ ಮಿಕ್ಕಿದಾಗಿ ಕೊಡ್ತಿ ಬುಡ್ಡು ಈ ದೊಡ್ಡ ಎಂಜನ್ ಇತ್ತಲ್ಲ ನಿನ್ನ ಬಾಯಿಟ್ ಬರ್ತಾವೆ ಅಂತಂದು ಆ ಬಾಯಿಟ್ ಬರ್ತಾವೆ ಈ ತರ ಅವೇ ಏನು ಬಾತೇನತ್ತಿ ಹೆಂಗಾತದಲ್ಲ ಬುದ್ಧಿ ಇದ್ದಿ ಲಾಸ್ಟ್ ಗಾದ ನಮ್ಮ ಮಾತ ಜನಕ್ಕೂ ತೂವೊಂದುಲ್ಲೇರೆ ಮಾತರೆಗ್ಲ ಒಂಜಿ ಅಜ್ಜನ ಮಹಿಮೆದ ಬಗ್ಗೆ ಇರೊಂಜಿ ರಟ್ಟು ಪಾತ್ರ ಪನೋಡು ಕಾಸಿಂ ಸಾಬೆರ ಒಂಜಿ ರಟ್ಟು ಪಾತ್ರ ನಮ್ಮ ಮಾತಕ್ಕೆ ಏನೋಡು ಕಾರಣ ಏನು ಅಜ್ಜನ ನಂಬತ್ತನ ಬೊಕ್ಕ ಇಂಕ ನಾಳ ನಷ್ಟ ಕಷ್ಟ ಎಂಜ ಇತ್ತ ಮಸ್ತ್ ಸಂತೋಷ ಮಿತ್ತು ಬೇಜಾರಿದ್ದ ಜೀವನವನ್ನು ಕೂಡ ಮುಕ್ಕಡಿ ಇದ್ರು ಅಜ್ಜನ ಕಾರ್ಣಿಕೆ ಮಲ್ಲ ಕಾಣಿಕೆ ಅಜ್ಜನ ಪುದಾರಿಗೆ ಎತ್ತಿನ ಬಂಡ ಬೋಡಿಗೆ ಹಾಕುದು ಅಂಜ ಮನುಷ್ಯರಿಗೆ ಎಲ್ಲ ಬೋಡ್ದೆ ನಂಬುತ್ತನ ಹೌದಾ ಎತ್ತು ಬಂಡಿ ಅಜ್ಜನ ಬೋಡ್ದೆ ಏನು ನಂಬುತ್ತನ ಎಂಗಳ ಕುಟುಂಬ ಕಾಲಿ ಆತು ಹೋಗ್ಕೊಂಡು ಪಂತೆ ನಂಬುತ್ತನ ಇದೆಲ್ಲ ಏನು ನಂಬುವಾರ ಪನಿ ಸರಿ ಕಾರಣ ಒಂಜಿ ಕಾಲಿಯಾಂಡು ಎರಡನೇ ತುಂಡಾಂಡು ಮೂಜಿನೇ ನನ್ನ ಪೋಪುಂಡ ಪನ್ಪಣ ಬೋಡಿಗೆ ಬರ್ತದೆ ಬಂಡ ಒಂಜಿ ಸೈತುಂಡು ರಡ್ಡನೇ ಸೈತು ಎನ್ನ ಕಾರ್ ತುಂಡಾಂಡು ಮೂಜಿನೇ ನನ್ನಲ್ಲ ತೊಂದರೆ ಬರ್ಪುಂಡ ಪನ್ಪಣ ಬೋಡಿಗಿತ್ತಿಂದ ಬೋಡಿಗಿದ್ದೆ ಅಂತ ಅಂಜ ಮನ್ಪು ಜತ್ತ ಅಂಜ ತುಂಡಲ ಮಂತೆ ಶರೀರ ಮಂತೆ ಹೋತನ ಬಾಳೆ ವಾಪಸ್ ಬೈ ನೀರು ಬೋತನ ವಾಪಸ್ ಬೈ ಆಪು ಆಯ್ತು ಎನ್ನ ಅಜ್ಜಿ ಸರಿ ಉಂಟಾಡು ನನ ಮಿತ್ತಿಗೆ ಬರ್ಪನ ಬರ್ಸಾಯ್ತೋಳಾಯಿ ಪಾಲ ಏನು ಕೊಡ್ತೇವೆ ಅಂತಂದ್ರೆ ಆಮರು ರಡ್ಡೇ ಆನಲ ಪೋನಲ್ಲ ಅರ್ಥಾಡ ಒಂಜಿ ಬೋತನಕ್ಕೆ ರಡ್ಡು ಕೊಡ್ತೇವೆ ಅಲ್ಲ ಕಮ್ಮಿ ಒಂಜಿ ಬೋತನ ಸರಿ ಆವಾಗ ಪರಮಾಶಾಂಡು ಬೋಂಡು ದೈವದತ್ತಿಂದ ಏನು ದೇವರದತ್ತಿಂದ ಏನು ಉತ್ತರವಾದಿ ಹತ್ತು ಅಂಜಾಡ ಒಂಜಿಗೆ ರಡ್ಡು ಕೊಡ್ತೆ ಇತ್ತ ರಡ್ಡು ಒಂಜಿ ಹುಡುಗನೆ ಮಲ್ಪು ಕೂಡ ಕೊಡ್ಬೋದಿತ್ತು ಒಂಜಿ ಪೊಣ್ಣು ವಾಲೆ ಆಳ್ತು ಪೊಣ್ಣು ಬೋತನಿಗೆ ಪೊಣ್ಣು ನನಗೆ ನಿಕ್ಕೆ ಎಕ್ಸ್ಟ್ರಾ ಕೊಡ್ತೆ ಆನ ಒಂಜಿ ಅಂದ್ರೆ ಬೇಜಾರು ಬಚ್ಚಿ ಏನು ಕೊಡ್ತಾಯ ಅಪಕ ಅಂಜನಲ ಕೊಡ್ತೆ ಬೊಕ್ಕ ಅಜ್ಜನ ಮಹಿಮನ ಪನ್ನಂಡ ಏತು ಬಂಡಲ ಒಂಜಿ 16 ವರ್ಷ ಬಂಡಲ ಮುಗಿಜಿ ಆತು ಉಂಡು ಅಜಂತ ಕೈತಿ ಒಂಜಿ ನಮ್ಮ ಆತನ ಚರಿತ್ರ ಮಾತ್ರ ತಮನೆ ರಾಪನ ನನ್ನ ಎಲ್ಲದ ಸಾಜಿ ಇಂಜಿನ ಬಂತು ಅಕ್ಕಣಗೈತಿ ಇಪ್ಪು ನಂಗೆ ಬನ್ನಿ ರಾಪು ಅಂಜಡ ಎನ್ನ ಅಜ್ಜನ ಮಹಿಮ ಮಲ್ಲ దానికి కారణం వంట ఏనుంచి సాయిబర అండాల ఏను ముప్ప మన్పన ఆ ಒಂಜಿ ಬೇರೆ ಅಂಜನ ಏರೆಗ್ಲ ಒದಗಾತು ಕೊಟ್ಟಿಗೆ
లెత్తు పాతేరుడు లెత్తు పనుపుండు ఒళితు వత్తన దేవదేవర్ల పోతే పాతేరుడు పన్నెండ ఉందొంజి విచిత్రాతి ఓలాండ మీటి బర్పున ఉందా తా ఉడక నడపకుంటున్నా సచి ఇట్లా అప్పెన ఈ లెత్త ఉంది బలి ఇంకా అప్పె నడప చూడు పాతేర ఉండు వంట ఎదురుడ వంట అది దానివల్ల ఇంకా ಬೋಡು എനിക്ക് ಲೆತ್ತು ಪಾತೇರುಂಡನಿ എനിക്ക് ಸಂತೋಷ ಅಪಕ ನಂಗೆ ಸತ್ಯ ಬಿಜಾಯಿ ಬರ್ತೀನಿ ಅಂಜ ಅಪಕ ಪೂರ ದೇವದೇವರೇ ಅದೇ ಅಳತ ನಿಜವಾಗ್ಲು ಭಾರಿ ಖುಷಿ ಕಾಸಿಂ ಸಾಬರ ಪಾತಿರದು ಅಂಡ್ ನಮ್ಮ ಪುಣ್ಯದ ಮಣ್ಣು ತುಳುನಾಡದ ಪುಣ್ಯದ ಮಣ್ಣು ಕಾರಣಿಕ ಮಣ್ಣು ನಮ್ಮ ಕಾಸಿಂ ಸಾಬರು ಬಾರಿ ಪೊರ್ಲುಡು ನಮ್ಮ ಅಜ್ಜನ ಆರಾಧನೆ ಮಲ್ತೊಂದು ಬರೋದಿಲ್ಲ ಭಾರಿ ಖುಷಿ నాలుగు జన చెడు పూజ అది మంచి దేవుడు అదే మన పూజ పన్నండ అయితే మర్యాద పోపునత్తి ఐదు బుక్క మెట్టి మర్యాద పరపునది వరాడు జన మర్యాద పరపడాది వరాడు ಧನ್ಯವಾದ ನಮಸ್ಕಾರ ಸುಂದು ಕಾಸಿಂ ಸಾಬರ್ನ ಪಾತೆರ ಪನಗ ನಮ್ಮ ಕೇರಳದ ಪಾಲಕ್ಕಾಡ್ ಹಿಡಿದು 35 ವರ್ಷದ ಕೇರಳದ ಪಾಲಕ್ಕಾಡ್ ಹಿಡಿದು 35 ವರ್ಷದ ದುಂಬು ನಮ್ಮ ತುಳುನಾಡುಗು ಬೈದೆಗೆ ತುಳುನಾಡು ಮರತ ಬೇಲ ಮಲ್ಪೋಡು ಪನ್ಪನಂಚಿನ ಒಂಜಿ ಆಸೆಡ್ ಬೈದಿನಂಚಿನ ನಮ್ಮ ಕಾಸಿಂ ಸಾಬರ್ನ ಕುಟುಂಬಗ್ ಅಜ್ಜನ ಆರಾಧನೆ ಮಲ್ಪೋಡು ಪನ್ಪನಂಚಿನ ಒಂಜಿ ವಿಚಾರ ಬರ್ಪುಂಡು ಅಪಗ 19 ವರ್ಷದಿಂದ ಶ್ರದ್ಧಾ ಭಕ್ತಿಡ ಆರಾಧನೆ ಮಲ್ತೊಂದುಲ್ಲೇರು ಆ ಶ್ರದ್ಧಾ ಭಕ್ತಿನಿ ಕುಲ್ತುಂದುಲ್ಲ ಅಜ್ಜನ ಏತ್ತು ಮೋಕೆ ಮಲ್ತೊಂದುಲ್ಲೇರು ಪಂದು ಪರಿಶುದ್ಧವಾಯಿನಂಚಿನ ಮನಸ್ಸಿಡ್ ಅಜ್ಜನ ಆರಾಧನೆ ಮಲ್ತೊಂದುಪ್ಪುನ ನಮ್ಮ ಕಾಸಿಂ ಸಾಬೆರ್ ಅಂಚಿನ ಒಂಜಿ ವಿಚಾರ ಉಂಡು ನಮ್ಮ ತುಳುನಾಡು ಅವೇತೇ ಕಷ್ಟ ಬರಡು ಅವೇತೇ ಮಲ್ಲ ಗುಡ್ಡದಾತು ಮಲ್ಲ ಬೆಟ್ಟದಾತು ಮಲ್ಲ ಕಷ್ಟ ಬರಡು ಆಂಡ ಅಜ್ಜನ ಒಂಜಿ ಮನಸಾರೆ ನಮ್ಮ ಕೈ ಮುಗಿಯಡ ಅತಡ ಅಜ್ಜಗ ಒಂಜಿ ಹಸರು ಕೊರ್ಪ ಒಂಜಿ ಬೀಡ ಕೊರ್ಪ ಚಕ್ಕುಲಿ ಕೊರ್ಪ ಒಂಜಿ ಎಲ್ಲಿಯ ಕ್ವಾರ್ಟರ್ ಕೊರ್ಪ ಪಂಡಡ ಅವೇತೋ ಮಲ್ಲ ಕಷ್ಟ ಎಲ್ಲ ಪರಿಹಾರ ಆಪುಂಡು ಪನ್ಪಂಚಿನ ನಂಬಿಕೆ ಆ ನಂಬಿಕೆಗೆ ನಮ್ಮ ಎದುರುಡುಪುನಂಚಿನ ಅವೇತೋ ಘಟನೆ ಸಾಕ್ಷಿ ಆದುಪುನಂಚಿನ ವಿಚಾರ ಇತ್ತ ನಮ್ಮ ಕ್ಷೇತ್ರಡುಲ್ಲ ಕವತ್ತಾರು ಗ್ರಾಮದ ಬರಿ ಪೊರ್ಲುದ ಅಜ್ಜನ ಕ್ಷೇತ್ರಡುಲ್ಲ ಒಂದು ಕಾಸಿಂ ಸಾಬೆರ್ ಆರಾಧನೆ ಮಲ್ಪುನಂಚಿನ ಬರಿ ಪೊರ್ಲುದ ಕಾರಣಿಕದ ಅಜ್ಜೆ ಒಂದು ಈ ಪೊರ್ತದ ವಿಶೇಷ ನಿರಂತರ ಸುದ್ದಿ ಬುಕ್ಕ ಮನೋರಂಜನೆಗೆ ತಗೊಂಡು ಪ್ಲೇ ನಮ್ಮ ಕುಡ್ಲ ನ್ಯೂಸ್ 24/7. ನಮ್ಮನ ಹೊರತು ಬರ್ತಂದು ನಂಬುತ್ತೆ ಇದು ಜೋಕಲ್ಲ ಬರುದಿಲ್ಲ ಸಂಬಂಧ ಕುಟುಂಬದ ಐತಿ ಎನ್ನ ಸ್ವದೆ ಅಭಿಪ್ರಾಯ ಅಯ್ಯೋ ಎಲ್ಲಿ ಪನ್ನెండాల ಮುಗಿಯ ನನ್ನ ಚರಿತ್ರೆ ಎನ್ನ ಅಜ್ಜನ ಓಳಾಯಿ ಉಂಟು ಎಂಟು 12 ಮುಗಿಯುದಿ ಆತು ಬೇರೆ ಏನು ಮಲ್ಪಂತೆ ಆತು ಎನ್ನ ಅಜ್ಜ ಬೇರೆ ಮಂತು ಕೊಡ್ತೆ ಕಾಸು ಆಸೆ ಎಂಟು ನಂಬುತ್ತನತ್ತು ಅಜ್ಜನ ಕಷ್ಟಕ್ಕೆ ನಂಬುತ್ತೆ ಬಾರಿ ಮಲ್ಲ ಕಷ್ಟನೇ ಬರಡು ಹಣ ಒಂಜಿ ಅಜ್ಜ ಬಂದಯ್ಯ ವೈತೋಟಿಗೆ పంతు కై ముగిండు అంట ఉత్తర పంపన దైవం నమ్మది అన్యాయవతన మాత్రం దేవదేవరకు తొందర నమ్మ సీజ ఇచ్చింది అక్కడ సీజన్ ఉండు అక్కడ దొంగోడా నమ్మ అక్కడ వేరే మంత్రికి అక్కడ దొంగ జన కాల బయట కలియుగ